ಸೊಲ್ಮೆನು ನಮ್ಮ ದೀಪಾವಳಿ ಪರ್ಬನು ಎದುರ್ತು ಒಂದುಲ್ಲ ತುಡಾರ ಪರ್ಬ ಅಂದು ತುಳುವೆರೆಗೆ ತುಡಾರ ಪರ್ಬದಾತ ಮಲ್ಲ ಪರ್ಬ ಬೊಕ್ಕೊಂಜಿಚ್ಚಿ ಪರ್ಬ ಗದ್ದಲ ಬಜಿಲು ಮುಕ್ಕೊಂಡೆ ಪನ್ಪಿನ ಗಾದೆಲ ನಮಕ್ಕೇನೊಂದುಲ್ಲ ಇನಿ ನಮ್ಮ ಪರ್ಬದ ವಿಷಯಡು ಪಾತೆರ್ನಾಗ ಪರ್ಬ ಅಂದು ಪನ್ನಾಗ ನಂಗೆ ಬಲೀಂದ್ರೆ ನೆನೆಪಾಪಿನಿ ಆನಿದ ಕಾಲೋಡು ಕಲಿಬರೊಡ್ಡ ದುಂಬು ತುಳುನಾಡಿಗೆ ಕಲಿಬರೊಡ್ಡ ದುಂಬು ಮುಂದು ಬಲಿನ ರಾಜ್ಯ ಬಲಿನ ರಾಜ್ಯೋಡು ಭೂಮಿದ ಕೃಷಿಟ್ಟೆ ಮೂಲು ಭೂಮಿಡು ಸ್ವರ್ಗನು ತೊಜಬಾದಿನಂಚಿನ ಬಲಿ ಚಕ್ರವರ್ತಿ ನಾಲ್ಕೈತ ನಾರಾಯಣ ದೇವೇರ್ನ ಮೋಸೊಡು ವಾಮನನ ತೊರಿಪು ದೊಂಕುಗು ತಿಕ್ಕದು ಪಾತಾಳಗು ತರ್ಕೆಗೆ ಪೋತಿನಂಚಿನ ಕತೆ ನಂಗೆ ಬಲಿ ಚಕ್ರವರ್ತಿನ ಕತೆಟ್ಟು ತಿಕ್ಕೊಂಡು ಇನಿ ನಂಗೆ ಬಲಿ ಇಂದು ಪನ್ನಗ ಅವು ತುಳುವಾಲ ಬಲಿಯೇಂದ್ರೆ ಎಂದು ಪನ್ನಗ ಆನಿದ ನಮ್ಮ ಬಲಿಲ ಅಂದು ಇನಿ ತುಳುವೆರ್ನ ಬಲಿಲ ಅಂದು ಇನಿ ಪರ್ಬ ಬನ್ನಗ ನಂಗೆ ತುಳುನಾಡು ಎಂದು ಪನ್ನಗ ಬಲಿ ಆತಿನ ತುಳುನಾಡು ಬಲೀಂದ್ರೆ ಒಂಜಿ ಕಾಲೋಡು ಬಲೀಂದ್ರೆ ಬದುಕದಿತ್ತಿನಂಚಿನ ತುಳುನಾಡು ಇನಿ ಬಲಿ ಆತಿನ ತುಳುನಾಡು ಆನಿದ ವಾಮನೆ ಬೇತೆ ಇನಿ ತೊರ್ದಿನ ಕುಲು ಬೇತೆ ಅಂಚಿತ್ತಿನ ಬಲಿ ಆತಿನ ತುಳುನಾಡು ಬಲಿ ಇತ್ತಿನ ತುಳುನಾಡು ನಮ ಇನಿ ಪರ್ಬನು ಎಂಚ ಆಚರಣೆ ಮಲ್ತೊಂದುಲ್ಲ ತುಳುವೆರು ಎಂಚ ಬಲಿಯಾತೆರು ತುಳು ಭಾಷೆ ಎಂಚ ಬಲಿಯಾವೊಂದುಂಡು ತುಳು ಬದುಕು ಎಂಚ ಬಲಿಯಾವೊಂದುಂಡು ಇಂಚನೆ ಬಲಿಯಾವೊಂದು ಪೋಣುಂದಾಂಡ ತುಳು ಸಂಸ್ಕೃತಿ ತುಳು ಭಾಷೆ ತುಳು ಬದುಕು ತುಳುವೆರ್ನ ಇಡೀ ವ್ಯವಸ್ಥೆ ಮಣ್ಣು ಹಾಳ ಒಂದು ಬರ್ಪಿನಂಚಿನ ಪೊರ್ತುಡು ನಮ್ಮ ಬೊಕ್ಕೊರ ತುಳುವಾಲ ಬಲೀಂದ್ರನು ನಮ್ಮ ನೆಂಪು ಮಲ್ಪುನಂಚಿನ ಒಂಜಿ ಸಂದರ್ಭ ಪರ್ಬದ ಪೊರ್ತುಗೆಂಚ ಆ ಪಿತೃಪೂಜೆದ ಒಂಜಿ ಸಂಕೇತವಾದ ಬಲಿನ ಬರಂದಿನ ಬಲಿನ ನಮ್ಮ ಲೆಪ್ಪುನಂಚಿನ ನಮ್ಮ ತೂಪನೆ ಅಂಚೆನೆ ಇನಿ ನಮ್ಮ ಬೊಕ್ಕೊರ ಬಲಿನ ಆ ನೆನಪು ಮಲ್ಪೋಡು ಆ ಬಲಿ ಏರು ಮೂಲು ತುಳುನಾಡಿಡು ಬಲಿ ಏರು ಆನಿಲ ಬಲಿ ಆತಿನಂಚಿನ ಆ ಬಲಿ ಚಕ್ರವರ್ತಿ ಆಟಿದ ಅಮಾಸೆಗೆ ಸೋಣದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿ ಪರ್ಬೋಗು ಮೂಜಿ ಸರ್ತಿ ತುಳುನಾಡಿಗೆ ಯಾನು ಬರ್ಪೆ ಅಂದು ಬಾಸೆ ಕೊರ್ತಿನಂಚಿನ ಆ ಬಲಿ ಆ ತುಳುನಾಡಿಡು ಅವೇನು ಎಂಚ ನೆನಪು ಮಲ್ಪೋಲಿ ತುಳುವಾಲ ಬಲಿ ಎಂದರೆ ಪಟ್ಟಾಂಗ ಲೆಪ್ಪು ಕೊರ್ಲೆ ಪಟ್ಟಾಂಗ ಪಾಡ್ಲೆ ನಂಕ ಇನಿ ಬಲಿ ಬೋಡು ಬಲಿ ಚಕ್ರವರ್ತಿ ಬೋಡು ಬಲೀಂದ್ರನ ನೆನಪು ನಂಕ ಬೋಡು ದಾಯಬೋಡು ಒಂದು ಕೇಂಡ ಆ ಬಲಿ ಚಕ್ರವರ್ತಿನ ಪರಂಪರೆ ಅಲಿದು ಪೋಪಿನಂಚಿನ ಪೊರ್ತುಡು ಇನಿ ನಮವುಲ್ಲ ಆ ಮಣ್ಣದ ಸತ್ವ ಅಳಿದು ಪೋಪಿನಂಚಿನ ಪೊರ್ತುಡು ನಮವುಲ್ಲ ಅಪಗ ಬೊಕ್ಕೊರ ನಂಕ ಆ ಬಲಿದೇವೇರೇನು ನಮ್ಮ ನೆನಪು ಮಲ್ಪೋಡು ಡಾಕ್ಟ್ರೆ ನಮ್ಮ ದೈವಾರಾಧನದ ಕಟ್ಟುಡು ಒಂಜಿ ಪಾತ್ರೆ ಉಂಡು ರಡ್ಡು ಹೋಮ ಒಂಜಿ ನೇಮ ಅಂತ ಈ ರಡ್ಡು ಹೋಮ ಒಂದು ಬಣ್ಣಗ ಒಂಜಿ ಚೌತಿ ಒಕ್ಕ ಒಂಜಿ ಪರ್ಬ ಆಂಡ ಪರ್ಬಗು ವಿಶೇಷತೆ ಇಂಚಿನ ಬಂದಾಗ ಮೂಜಿ ದಿನದ ಪರ್ಬ ಮೂಜಿ ದಿನದ ಪರ್ಬಗು ದೈವದೇವರು ಕರಿದು ಪೋತಿನ ನಮ್ಮ ಪಿತೃಲು ಅವೇ ಲೆಕ್ಕ ನಮ್ಮ ಕಂಜಿ ಕೈ ಕಂಜುಲು ಭೂಮಿಗೆ ಪೂಜೆ ಮಲ್ಪನ ಒಂಜಿ ವಿಶೇಷವಾದಿತ್ತಿನ ಒಂಜಿ ತುಡಾರ ಪರ್ಬ ಅಂಚಿನ ತುಡಾರ ಪರ್ಬಗು ಒಂಜಿ ಹಿನ್ನೆಲೆದ ಒಂಜಿ ಕಥೆ ಉಂಡು ರಡ್ಡು ಕಥೆ ಉಂಡು ಒಂಜಿ ನರಕಾಸುರನ ನರಕ ಚತುರ್ಥಿದ ಒಂಜಿ ಕಥೆ ಕೂಡ ಒಂಜಿ ಬಲೀಂದ್ರನ ಕಥೆ ಇದು ಪಂಡ್ಲೆಕ್ಕನೆ ಬಲೀಂದ್ರೆ ಬಲಿಯಾತಿನ ಕಥೆನ ತೂಣುಂದಾಂಡ ಮೂಲ ಪಾಡ್ದನೋಡು ಬೇತೆನೆ ಉಂಡು ದೇಪಂದಾಗ ರಡ್ಡು ಜನ ಮಾನಿಗಳು ಉದಿತು ಬರ್ಪುನ ಉದ್ಯವೆಂದನಂಚಿನ ಒಂಜಿ ಶಿನಪ್ಪ ಹೆಗ್ಡೆರು ಅಮೃತ ಸೋಮೇಶ್ವರ ತುಳುವಾಲ ಬಲೀಂದ್ರಡ ಪನ್ಪೇರು
ಹರಿಸಿರಿನಾಡು ಗಟ್ಟಂದ ಮಿತ್ತು ಕರ್ಮಿನ ರಾಜ್ಯೋಡು ಬೊಲಿಯ ಕೇಪಲ ಮರತ್ತಾಡಿಟ್ಟು ಉದ್ಯ ಬೆಂದರು ರಡ್ಡು ಜನ ಮಾನಿಗುಲು ಬರ್ಕೊಂಡಾಯಿತು ಅಕು ಎಡತ್ತು ಕಚ್ಚ ಬಲತ್ತು ಜನಿವಾರ ಕರಿಯ ಸಂಕಮಾಲೆ ಬೊಲಿಯ ಸಂಕಮಾಲೆಯನ್ನು ಪಾಡೊಂದು ಅಲಕಂದ ಬಲ್ಲು ಲೆಕ್ಕಂದ ಕೋಲು ಕೊಂಡೆ ಬಾಜಿ ಉಳಿನ ಪತೊಂದು ಗಟ್ಟ ಜತ್ತದು ತುಳುನಾಡಿಗೆ ಬರ್ಪೇರಿಗೆ ಅಕುಲು ದಾಯಿಗೆ ಬರ್ಪೇರಿಂದ ಬಂದಾಗ ತುಳುನಾಡು ತೂವಡು ತುಳು ವಿದ್ಯೆ ಕಲ್ಪೊಡು ತುಳುನಾಡದ ವಿದ್ಯೆ ನೆಂಕು ಕಲ್ಪೊಡು ಒಂದು ಬತ್ತದು ಮೂಡಾಯಿ ಗಟ್ಟಾಡ್ದು ತಿರ್ತು ಜಪ್ಪೇರಿಗೆ ತಿತ್ತು ಜತ್ತದು ಸುಬ್ರಾಯ ದೇವರ ನಡೆಗೆ ಬರ್ಪೇರು ಸುಬ್ರಾಯ ದೇವರನವರು ಬತ್ತಿ ಕೂಡಲೆಗೆ ಪನ್ಪೆರೆ ಎಂಕಲೆಗೆ ದಾನೆ ಬತ್ತರಂದು ಬಂದಾಗ ಎಂಕಲೆಗೆ ತುಳುನಾಡು ತೂವಡು ತುಳು ವಿದ್ಯೆನ ಕಲ್ಪೊಡು ಅಂತ ಬಂದೇರಿ ಬೊಕಲೈನ್ ತೂದೆ ಸುಬ್ರಾಯ ದಯರೆ ಗೊತ್ತಾಪನು ಒಂದು ಮಾಯಕದ ಮಾನಿಗಳು ಮುಗುಲು ದಾದವ ಇಂಚಿನ ಪತಂದು ನಿಗುಲು ಬತ್ತಿ ತಾದಿಡಿ ಪಿರಪೋಲೆ ನನ ದುಂಬುವರಿ ಚಿಂದ ಪಂಡೇರಿಗೆ ಆಂಡಲ ಬುಡ್ಜೆರಕು ತೆನಕಾಯಿ ಬತ್ತದು ಕಾವೇರಮ್ಮನ ನಾಡಿದು ಬತ್ತದು ಕೇಂಡರಿಗೆ ಎಂಕಲೆಗೆ ಒಂದುವೇ ಪಾತೆರ ಪಂಡೇರಿಗೆ ತುಳುನಾಡು ತೂವಡು ತುಳು ವಿದ್ಯೆನ ಕಲ್ಪೊಡು ಆ ಕಾವೇರಮ್ಮ ದೇವರ್ಲ ಅವನ್ನೇ ಪಂಡೇರು ಅವೇ ಲೆಕ್ಕನ ನಡತಂದು ಪೋಯಿನಕಲು ಮೂಡಾಯಿ ಪೋಯರು ಬಡಕಾಯಿ ಪೋಯರು ಬಡಕಾಯಿ ಪೋದು ಮಾಲಿಂಗೇಶ್ವರ ದೇವರನ್ನ ನಿಲೆಟ್ಟು ಕೇಂಡರಿಗೆ ಅಲ್ಪಲ ಆಗಲೇನು ಬುಡ್ಜರು ನಿಗುಲು ಬತ್ತಿ ತಾದಿಡ್ ಪಿರಬೋಲೆ ನಿಗುಲು ಮಾಯಕದ ಮಾನಿಗುಲು ಒಂದು ಪಿರ ಕಡಪುಡಿಯರು ಕೂಡ ನನ್ನ ಆಜಿ ಒಡಗೆ ಪೋಪಿನಿಂದ ಪಂದು ಪಡ್ಡಾಯಿ ಸೋಮನಾಥೇಶ್ವರನ ದೇವರನ ನೆಲೆಕ್ಕೆ ಪೋನಾಗ ಅವಲ್ಲ ಒಂದೇ ಪಾತ್ರ ಬರ್ತದೆ ಅವಿನ ತೋಟು ಭಾರಿ ಬೇಜಾರು ತರೆ ತಗ್ಗ ಒಂದು ಪಿರ ಬಂದಾಗ ಈ ಬಲೀಂದ್ರ ತಿಕ್ಕು ಈ ತುಳುನಾಡು ನಾಡಿನ ಮಾಮಲ್ಲ ಬಲಿ ಚಕ್ರವರ್ತಿ ತಿಕ್ಕನಾಗ ಕೇಳುವೆ ದಾನೆ ಮಾನಿಗುಲ ದೂರ ಪೋಯಾರು ಅಪಗಾಂಡ ಎಂಕುಲು ಇಂಚೆಂಚ ತುಳುನಾಡು ತೂವರೆಗೆ ತುಳು ವಿದ್ಯೆ ಕಲ್ಪರೆಗೆ ಬರ್ತಾರೆ ಬತ್ತ ಎಂಕುಲು ಅಪಗಾಂಡ ಇನ್ನು ಪೊರ್ತುಕಂತನು ನಿನ್ನೆ ನಿಗಲ್ನ ಪಡಿಯರಿ ಬತ್ತೊಂದು ಬುಡಾರೋಗು ಪೋಲೆ ಎಲ್ಲ ಕಾಂಡ ಬಲೆ ಅಪಗ ಅಕುಲು ಪುಲ್ಯ ಕಾಣಲಕ್ಕೊಂದು ಬತ್ತದ ಆಯನ ಆಸ್ಥಾನಕ್ಕೆ ಬತ್ತದ ಎಂಕಲು ನೂಲು ಪಾಡಿ ಮಾಣಿಗಳು ಬೆರ್ಮಾಚಾರನಗಳು ಎಂಕಲೆಗೆ ದಾದಾಂಡ್ಲ ದಾನ ಕೊರಡು ದಾನ ಕೊರಡು ಒಂದು ಬಂದಾಗ ಆಯ ಬಂಪೆ ನಿಗಲೆಗೆ ಬೋಡಿತ್ತಿನಂಚಿನ ಎರು ಬಿತ್ತು ಇಲ್ಲಿ ಕಟ್ಟರೆಗೆ ಬೋಡ ಗೋದಾನ ಭೂದಾನ ಒಂದೇನು ಮಾತ ಪಂಪೆ ಅಪಗಾಯ ಪಂಪೆ ಇರು ವಸ್ತುದಾನ ಮಲ್ತರನ್ನ ಅಂಡ ಪರಿದು ಪೋವು ಗೋದಾನ ಮಲ್ತರಿಂದ ಅಂಡ ಪಿಲಿ ಬಲ್ಪೆ ಪತ್ತದು ಪೋವು ದುಡ್ಡು ಪಣ ಕೊರಿಯರನ್ನ ಅಂಡ ಕಲ್ವೇರು ಕೊನೋಯರು ಎಂಕಲಿಗೆ ದಾಲ ಬುಡ್ಚಿ ಮೂಜು ಮುಟ್ಟು ಜಾಗ ಕೊರಲೆ ಎಂದು ಪಂದು ಪಂಪಿನ ಪಾತ್ರ ದುಂಬುದ ಕತೆ ನಂಗೆ ಮಾತೆರೆಗಳ ಗೊತ್ತುಂಡು ಅಂಚ ಈ ತುಳುನಾಡು ರೀತಿನಂಚಿನ ಬಲೀಂದ್ರೆ ಮಾಮಲ್ಲ ಚಕ್ರವರ್ತಿ ಇಂದ್ರ ಪಟ್ಟುಗ ಆಸೆ ಪಾಡೊಂದು ಮಿತ್ತು ಪೋನಾಗ ಅಲ್ಪೋಡ್ದು ದೂರು ದುರ್ಜನ ಬತ್ತದು ಬಲೀನು ಈ ನೆಲಕ್ಕೆ ತರಿಪ್ಪೊಡುವನ್ಪುಣ ಉದ್ದೇಶಡೆ ವಿಷ್ಣು ತನ್ನ ರೂಪನು ಬದಲು ಮಲ್ತೊಂದು ಬತ್ತದು ವಾಮನ ಅದು ಬತ್ತದು ಆಯನ ನೆಲಕ್ಕೆ ತರಿಪ್ಪೆ ಪನ್ಪುಣವು ನಮ್ಮ ಪುರಾಣದ ಕತೆ ಪನ್ಪುಣ್ ಅಪಗಂಡ ಈ ಬಲಿ ಚಕ್ರವರ್ತಿ ಇನ್ನು ಆಯ್ ಮೂಜಿ ಮುಟ್ಟು ಭೂದಾನ ಮಲ್ಪರೆಗೆ ಪೋನಾಗ ಬಂಗಾರನ ಗಿಂಡೆಡು ಪಿಂಗಾರದ ಪುರ್ಪ ಬತಂದು ದಾನ ಮಲ್ಪರೆ ಪೋನಾಗ ಆಯನ ಪಲಯೆ ಸುಕ್ಕಂದಾಚಾರಿ ಬತ್ತದು ಪಣಪೆ ಮೊಗಲು ಮೋಸದ ಗುರುವ ಆರ್ನ ಪಲಯೆ ಮೊಗಲು ಮೋಸದ ಮಾನಿಗಳು ಈ ಪಾಡ್ದ ನೋಡ ಅಂಚ ಬರ್ಪು ಈ ಪುರಾಣದ ಕಟ್ಟೆತ್ತು ಶುಕ್ರಾಚಾರ್ಯರ ಗುರುಕುಲದಿಂದ ಬರ್ಪುಣ ನೆಟ್ಟು ಪಲಯ ಎಂದು ಬರ್ಪುಣು ಆಯ ನನ್ನ ದಾನ ಕೊರಪೆ ಎಂದು ಬಂದು ಮೇಲೆ ತಡೆಪರೆಗೆ ಪೋನಾಗ ಕೇನು ಜನ ಪಂಡಿ ಪಾತ್ರ ತಪ್ಪ ಕಿಲಿಂಜಿದ ಅವರು ಅದು ಬತ್ತದ ಕುಲ್ವಿ ಮಗಳಿಗೆ ಗೊತ್ತಾಪುಂಟು ಬೇ ದಾರ ನೀರು ಮಲ್ಪರೆಗೆ ಬಿಡ್ರೆ ಬುಡ್ಪೂಜೆ ಎಂದು ಪಂಡು ದರ್ಬದ ಕಡ್ಡಿನ ಪಾಡಿಯರು ಅಪಗ ಆಯನ ಬಲ ತಗೊಂಡು ಕೊಟ್ಟಾಪುಣ ಬಲ ತಗೊಂಡು ಪೊಟ್ಟಾದ ಬತ್ತದ ಎದುರುಡು ಅಂತೆ ಬಲೀಂದ್ರ ಈ ಎನ್ನ ಬಲತ ಕಣ್ಣು ಗೆತ್ತ ದಿನನ ಈ ರಾಜ್ಯೋಡು ಅಂತಾರೆ ಬುಡುಪುಜಿ
ಒಂದು ಏನು ಪಣಪು ನಾವು ನಮ್ಮ ಪಾಡ್ದನದ ಕತೆ ಪುರಾಣದ ಕತೆ ಅಂತ ಪುರಾಣದ ಇಟ್ಟು ವ್ಯತ್ಯಾಸ ಉಂಡ ಇಟ್ಟು ಒಂಜಿ ವಾಮನೆ ಬರ್ಪುಣ ಒರಿ ಬ್ರಹ್ಮಚಾರಿ ರಡ್ಡು ಜನ ಬರ್ಪುಣಗಳು. ಹಲೋ ಹಲೋ ನಮಸ್ಕಾರ. ನಮಸ್ಕಾರ ಪಲ್ಲೆಣ್ಣ ಏರು ಯಾನು ಶ್ರೀಕಾಂತ್ ಪಾತ್ರನೆ ಪಲ್ಲೆಣ್ಣ ಪಾತಿರ್ಲೆ ಅದು ನಮ್ಮ ತುಡಾರ್ ಪರ್ವದ ಬಗ್ಗೆ ಎರಡು ಪಾತ್ರೊಂದುಲ್ಲೆ ಖಂಡಿತ ಪಾತಿರ್ಲೆ ನಮ್ಮ ಯಾನ್ ಪಂಡ ಎನ್ನ ಪೊದ್ದೆರ್ಲು ಬತ್ತದ ಕಾಪುಡು ಎನ್ನ ಇರ್ಲು ಬತ್ತದ ಕುಡ್ಲಡ್ ಸರಿ ಅಂಚ ರಡ್ಡ ದಿಕ್ಕಿರ್ಲ ಈ ನಮ್ಮ ತುಡಾರ್ ಪರ್ವನ ಬೇತೆ ಬೇತೆ ರೀತಿಯ ಆಚರಣೆ ಮಂತೊಂದುಲ್ಲ ಅಂಡ್ ಕೆಲವು ವಿಧಾನ ಕೆಲವು ಚೇಂಜಸ್ ಉಂಡು ಇರೇಗ ರಡ್ಡು ದಿನ ತಿಕ್ಕೊಡತೆ ಪರ್ಬ ಅಂದ ನಿಂಗೆ ರಡ್ಡು ದಿನ ಬಾರಿ ಒಂಜಿ ಗೌಜಿದ ಎನ್ನ ಊರುಡು ನಮ್ಮ ಕುಡ್ಲದ ಒಂಜಿ ಬೇತೆ ರೀತಿ ಇಪ್ಪುಂಡು ಒಂಜಿ ಉಡುಪಿದ ರೀತಿ ಬೇತೆ ರೀತಿ ಇಪ್ಪುಂಡು ಸಂತೋಷ ಹಾಕೊಂಡು ಅಂಚ ಅಂಚ ಪುನ ಈತರ ಪೊರ್ತುಡು ನಮ್ಮ ಒಂಜಿ ನಮ್ಮ ಎಲ್ಲೆ ಪ್ರಾಯಡ್ ಬಾರಿ ಪೊರ್ಲುಡನ್ನ ಆಚರಣೆ ಮತ್ತೊಂದಿತ್ತ ನಮ್ಮ ಈ ಮಾಡಲ್ದ ಕೊಟ್ಟಿಟ್ಟು ಏನ್ ಮಾತ ನಮ್ಮ ಸಿಂಗಾರ ಮದ್ದದ್ದು ಗೂಡು ದೀಪ ಅಂಚ ಅವು ಕೂಡ ಇತ್ತ ಚೂರು ಕಮ್ಮಿ ಒಂದು ಬರೋದುಂಟು ಅದು ಒಂಜಿ ಬೇಜಾರದ ಯಾಕಂಡ ನಮ್ಮ ಹತ್ರ ಕುಡ್ಸೊತ್ತಿದ್ದಿ ನಮ್ಮ ಜೋಕ್ಲಿನ ಪುಷ್ಪಂಕರ್ಲ ಕುಡ್ಸೊತ್ತಿದ್ದಿ ಆ ಮಟ್ಟಿಗೆ ಬೈದು ಅಂಚ ಈ ರೀತಿಯ ಕಾರ್ಯಕ್ರಮ ಮಾತ ಬಾರಿ ಈ ಕಾರ್ಯಕ್ರಮ ಹಿರಿಯಕ್ಕಲು ಇಂದಿನ ಮಾತ ನೆನಪು ಅಂತಲ್ಲ ನಮ್ಮ ಕಲೆ ನಮ್ಮ ಜೋಕ್ಲಿಗೆ ಬಿರೋರು ಅವೇನು ತಿದ್ದೋಡು ಬಂದು ಬಾರಿ ಖುಷಿ ಆಗೋದು ದೀಪಾವಳಿ ಬಂಡದಾದ ತುಡ ಬಂಡದಾದ ಏರೋ ವೈತಂಚ ಬಂಡ ಮುಂದೆ ನಿಂಚೆನೆ ದುಂಬುವರಿನ ಇಂಕ್ರಿಗ್ಲೆಟ್ಟೆ ಎಂಗ್ಲ ಜೋಕ್ಲಿಗ್ಲೆಟ್ಟೆ ಅದ್ ಬೊಕ್ಕ ಬರ್ಪಿನ ಜನಗಳು ಬಾರಿ ಎಟ್ಟೆ ಬಂಡದ ಯಾನೊಂಜಿ ಸೊಲ್ವಲ್ಲ ನಾವು ದಯಾಗ ರಡ್ಡು ದಿನ ದುಮ್ನ ನಿಮ್ಮನದ ನೀವು ಅವರು ಪನ್ಪೇರೆ ಡಾಕ್ಟರ್ ಕಥೆ ಇತ್ತೆ ಆರೊಂಜಿ ಕಾಪು ಎನ್ನ ಪದ್ದರೆಲ್ಲ ಬಂಡೇರು ಕಾಪುಡು ಒಂಜಿ ಪರ್ಬದ ಒಂಜಿ ವಿಶೇಷತೆ ಉಂಡು ಅವಳೊಂಜಿ ಮುಳ್ಳು ಮುಟ್ಟೆಗೆ ತೂಕೊರ್ಪುಣ ಒಂಜಿ ಕ್ರಮ ಉಂಟು ಮಾತ ಕಾಡ ಬರೀಟು ಒಂದೇಟಿತ್ತಿನ ಮುಳ್ಳುನ್ ಮಾತ ಕಡ್ತು ಕಂತದ ರಾಶಿ ಪಾಡ್ದು ಊರ್ದಗುಲು ರಾಶಿ ಪಾಡ್ದು ಪರ್ಬದ ದುಮ್ನಾನಿ ನೀರು ಮಿಪ್ಪಿನ ಪರ್ಬದಾನಿ ಆ ಮುಳ್ಳು ಮುಟ್ಟೆಗೆ ತೂಕೊರ್ಪುಣು ತೂಕೊರ್ನಾಗ ದಾದ ಮಲ್ಪ ಬಂದಾಗ ನಮ್ಮ ಕಂದೆಳ್ಳು ನೀರು ದೀದ ಐತ ಸುತ್ತ ನೀರು ದಿಪ್ಪಿನ ಐತ ಎರಿಕ್ ನೀರು ಬೆಚ್ಚ ಮೀಪುನ ಅಂಚಿನ ಒಂಜಿ ಕ್ರಮ ಒಂಜಿ ಕಾಲುಡು ಕಾಪುಡು ಬೇತೆ ಒಲ್ಪ ಗೊತ್ತಿಜ್ಜಂಕ್ ಕಾಪುದ ಬಗ್ಗೆ ವಿಶೇಷವಾದಿತ್ತಿನ ಒಂಜಿ ಆ ಪರ್ಬದ ಆಚರಣೆ ಒಂಜಿ ಅತ್ತ ಒಂಜೇ ಕಡೆ ಟಾಪಿನ ಮುಳ್ಳು ಮುಟ್ಟೆ ತೂಕೊರ್ಪುಣು ಒಂಜೇ ಕಡೆ ಟಾಪ್ ಊರ್ದಕುಲು ಕೊಡಪನ ಇರ್ನ ದುಮ್ಮು ಕಂದೆಳ್ಳು ನೀರು ಕಂದೆಳ್ಳು ಕಡ್ಯ ಅಥವಾ ಕಂದೆಲ್ ಕಡ್ಯ ಬಣ್ಣ ಇಲ್ಯ ಕಂದೆಲ್ ಬಣ್ಣ ಮಲ್ಲ ಆಯ್ತ ಬೆಚ್ಚೋಗು ನೀರು ಬೆಚ್ಚಾದ ಆ ನೀರಿನ ಮೀ ಪೇರು ಮೀಯೊಂದಿತ್ತರು ಬಣ್ಪಣಂಚಿನ ನಮ್ಮ ಚರಿತ್ರೆ ತುಳುನಾಡಿದ ಚರಿತ್ರೆ ಮುಳ್ಳುಮುಟ್ಟೆ ತೂಕೊರ್ಪಿನ ನರಕಾಸುರನ ಒಂದಾದಪ್ಪ ಒಂಜಿ ಲಕ್ಕಡು ಅವೇ ನರಕಾಸುರ ನಮ್ಮವೇನು ಪುರಾಣ ಕೊನೊಂತಾಗೇನಂದ ನರಕಾಸುರ ಮೂಲೆ ತೂಡುಂದಾಂಡ ನರಕ ನರಕ ಬಂದಾಗ ಮುಳ್ಳು ದುಮ್ಮು ತಪ್ಪು ಗಡ್ಪುನಾಗ ಒಂಜಿ ರಡ್ಡು ದಿನ ತಪ್ಪು ಕಡ್ತನ ಒಂಜಿ ದಿನ ಮುಳ್ಳು ಕಡ್ಪುನ ಮುಳ್ಳು ಕಂತದ ನಮ್ಮ ಇನ್ನ ಬಾರ್ ಬೈಪಾರೆಗೆ ದುಮ್ಮು ಮುಳ್ಳು ನುಂಗಾದ ಆ ಮುಳ್ಳುನೇ ಉಪಯೋಗ ಮಾಡ್ತಾರೆ ಮುಳ್ಳುಡೆ ಬಾರ್ ಪೈಪ ಅಂದಿತ್ತೇರು ಅಂಚ ಕತ್ತಡಿಗೆ ಅವು ಅಂದ ಅವು ಇಂಚಿನ ಅಂದ್ ಬಂದಾಗ ಇತ್ತ ಬೇತೆ ಬೇತೆ ಕಡೆ ಇಟ್ಟು ಅವೇ ರೀತಿದ ಬೇತೆ ಬೇತೆ ರೀತಿದ ಆಚರಣೆ ಉಪ್ಪರೆ ಸಾಧ್ಯತೆ ಉಂಡು ಬಂದ ಬಡಕಾಯ ತನಕ ಬೇತೆ ಬೇತೆ ಕಟ್ಟುಂಡು ಈ ಬಲೀಂದ್ರನ್ ಒಮ್ಮೆ ಶುಕ್ರನ್ ಆಚಾರ್ಯದಾದ ಬಂದು ಇಮೇನ ಮೂಲ ದೀಂಡ ಬರ್ಕತ್ತ ಒಂದು ಇಮೇನ ದಾನ ಧರ್ಮಡು ಮತ್ತೆ ದೆಪ್ಪೆ ಬಂದು ಇನ್ನು ಭೂಮಿಲ ಪೋಂಡು ಬಂದು ఆయన ఏలు కడల్ద ఆపిలకి ಹೊಟ್ಟೆ ಓಡೋಡು ಮೊಂಟು ಜಲ್ಲಡು ಅರಕದ ಜಲ್ಲನು ಮಲ್ತದು ಐತ ಕೊಡಿಕ್ ಗೊಂಡೆ ಪೂನು ದೀದು ಊರು ಉಡುಪಾದಕ್ಕೆ ಪಿರಗಿಡಪ್ಪೆ ఆయన ಏಳು ಕಡಲ ಆ ಪೆರಗೆ ಪೋನಾಗ ಬಲೀಂದ್ರ ಪಿರ ಪಿರ ತೂಪೆ ಜನಕುಲ್ ಮಾತ ಲೆಪ್ಪೇರ್ ಆಯ ಒಂಜಿ ಸತ್ಯದ ಮನುಷ್ಯ ಆಯ ಬಾಮಲ್ಲ ಜನನು ಒಲಿಸಾದಿನಂಚಿನ ಒಂಜಿ ಬಾಮಲ್ಲ ರಾಜೆ ಅಪಗ ಈ ಬಲ ಬರೀಂದ್ರ ಅಂದ ಬಂದಾಗ ಮಗಳ ಈ ಮಾನಿಗುಳ್ಳಕ್ಕೇನು ಯಾನು ಎನ್ನ ರಾಜ್ಯಗೂ ಪಿರಬರಡು ಇಂಕೊಂಜಿ ಐಕೊಂಜಿ ಅನುಮಲ್ತ್ ಕೊರ್ಲೆ ಅಂತ ಪನ್ನಾಗ ಆಕುಲ್ ಪನ್ಪೇರು ಅವು ಸಾಧ್ಯ ಇಜ್ಜಿ ಇಂಕ ಮೂಜಿ ದಿನತ ಒಂಜಿ ಪೊರ್ತು ಕೊರ್ಲೆ ಅಂತ ಪನ್ನಾಗ ಸುರುತ್ತ ಆಟಿದ ಅಮಾವಾಸ್ಯದಾನೆ ಯಾನು ಆಳು ಕಡಪುಡೆ ಈ ಸೋಣ ಸಂಕ್ರಾಂತಿ ಯಾನ ಅಪ್ಪೇನು ಕಡಪುಡೆ ಈ ಬೊಂತೆಲ್ಲ ಕೊಡಿ ಬರ್ಬವು ಯಾನೇ ಬರ್ಪೆ ಅಂತ ಪಂದು
ಒಂಜಿ ಭಾಷೆ ಕೊರದು ಬಲೀಂದ್ರೆ ಪೊರ್ತುಗೀಡೆಗೆ ಪಿರಬರ್ಪೆ ಅನ್ಪುನಂಚಿನ ಸಮಾಧಾನ ಮಲ್ದಿನಿ ನಂಬಲ್ಗೆ ಉಂಡು ಅಂಡ್ ಐಟ್ ಪುರಾಣದ ನಮ್ಮ ಆಯನ ತೂಂಡಾಗ ಬಲೀಂದ್ರೆ ತನ್ನ ಜೀವ ಬಿಡ್ತುಜೆ ಆ 7 ಜನ ಚಿರಂಜೀವಿಲು ಒರಿ ಅಶ್ವತ್ಥಾಮದ ಬೊಕ್ಕ ಅಶ್ವತ್ಥಾಮ ಬಲಿರ್ವ್ಯಾಸೋ ಹನುಮಶ್ಚ ವಿಭೀಷಣ ಕೃಪ ಪರಶುರಾಮಶ್ಚ ಸಪ್ತೈತೆ ಸಪ್ತ ಚಿರಂಜೀವಿನ ಅಂದು ಶಾಸ್ತ್ರ ಪನ್ಪುಣ ಐಟ್ ರಡ್ನೆತ್ತ ಚಿರಂಜೀವಿನ ಅಶ್ವತ್ಥಾಮದ ಬೊಕ್ಕ ಬರ್ಪುಣಾಯ ಬಲಿ ನನಲ ಉಲ್ಲೆ ಇಂದ್ರ ಪದವಿ ನನಲ ಉಲ್ಲೆ ಆಗ ನನ ಇಂದ್ರ ಪದವಿ ಈ ತುಳುನಾಡು ಆಯ್ಗೆ ತಿಕ್ಕೊಂಡು ಸತ್ಯಧರ್ಮದ ನಾಡಾದ ಬುಳೆದು ಬರ್ಪುಣು ಅನ್ಬಿಡಂಚಿನ ಒಂದು ನಂಬಲಿಗೆ ನಮ್ಮ ಜನಕ್ಕಳಿಗೆ ಉಂಡು ನಲ್ಲ ಜನ ಬರಿತೀನಿ ಉಂಡು ರವಿರಾಜ್ ಕೋಲಾಲ್ರು ಸೊಲ್ಮೇಲೆ ಬಂದ್ರೆ ರಂಜನೆ ಸುಧೀರ್ ಶೆಟ್ರು ತುಳುವೆರ್ನ ಸೈತಿನ ಕಲ್ಲ ಪರ್ಬ ಐತವಗೆಟನಿಕೆ ನೋಡಿದ್ದೆ ಅಮಾಸೆ ದಿನದ ಪರ್ಬದ ಪಾಡ್ಯ ಗೌಜಿ ಮೂಜಿದಿಂತ ಭಾರಿ ಬೆರಿ ಬೆರಿ ಬರೊಂದುಂಡು ಬರೊಂದುಲ್ಲೇರು ಅಂಚನೆ ಪುರುಷೋತ್ತಮ ರೈಕುಲ್ ಸೊಲ್ಮೇಲೆ ಬನೊಂದುಲ್ಲೇರು ಸುಧೀರ್ ಶೆಟ್ರು ಕೂಡ ಸೊಲ್ಮೇಲೆ ತುಳುನಾಡದ ಮೋಕೆದ ಉಲ್ಲಾಯ ಎಂದು ಬನೊಂದುಲ್ಲೇರು ಗಿರೀಶ್ ಶೆಟ್ರು ಬಳ್ಳಿ ಅಂದರೆ ಬಣ್ಣದ ಹಬ್ಬ ದೀಪ ಅಂದರೆ ದೀಪಾವಳಿ ತುಳಸಿ ಅಂದರೆ ತುಳಸಿ ಪೂಜೆ ಪಟಾಕಿ ಅಂದರೆ ನಮ್ಮ ಮನೆ ಪಕ್ಕ ಇರುವ ಮುಂದೆ ಬರೋಂದುಲ್ಲೇರು ಪುರ್ಲದ ಪಟ್ಟಾಂಗ ಸೊಲ್ಮೇಲೆ ಬಂದು ರವಿರಾಜ್ ಹಲೋ ಹಲೋ ನಮಸ್ತೆ ಏನಣ್ಣ ഞാൻ ഉദയ് കുമാർ ബ്രഹ്മവരോട് പാത്തിരൊന്നുണ്ട് ಖಂಡಿತ ಅಣ್ಣ ಖಂಡಿತ ನಮಸ್ಕಾರ ಡಾಕ್ಟ್ರೆ ಕುರಲೆ ನಮಸ್ಕಾರ ഞാൻ ഇപ്പൊ നിൽക്കുന്ന മുള്ളമുട്ടുക പാത്രത്തെ കേണ്ടയാണ് ബലിಂದ್ರನ ಬಗ್ಗೆ എനിക്ക് ಮುಳ್ಳಮುಟ್ಟಿ ಎನ್ನ ಅಭಿಪ್ರಾಯ ಪಂಡ ഞാൻ ತಿಂಜಿ ಉಪ್ಪನಗೆ ಎಂಕ್ಲ ಅಲ್ಪ ಅಲ್ಪ ರಸ್ತೆ ಉಪ್ಪನಗ ಅಲ್ಪ ತೊಡೆಮೆ ಪಾಡ್ದು ಮೀನ್ದ ಪುರ ವಸೂಲ್ ಸುಂಕ ವಸೂಲ್ ಮಾಡ್ತಿನ ಕ್ರಮ ಎಲ್ಲ ಇರ್ತೇನೆ ಆ ಸುಂಕ ವಸೂಲ್ ಮಾಡ್ತಿನಗುಲು ಊದ ಮುಳ್ಳು ಅಲ್ಪ ಇದ್ದ ರಾಶಿ ಪಾಡಿದೆ ಅವೇನೆಂಕಲ್ನ ಸ್ನಾನದಲ್ಲಿ ಒಂಜಿ ಪಾಚದಂಗಿ ತಿದ್ದು ಪರ್ಬದ ಮನದಾನಿ ತೂಕೊಡ್ತೀನಿ ಇತ್ತ ಈಡ್ ಪಂಡಾಗ ಅವು ಊದ ಎಣ್ಣೆ ಕೊಡವು ಅಗಲಗಲ ಇಲ್ಲ ಸುತ್ತ ಅಗಲಗಲು ಕ್ಲೀನ್ ಮಾಡ್ತಾರೆ ಒಂದು ಊರನ್ನು ಕ್ಲೀನ್ ಮಾಡ್ತಾನ ಒಂಜಿ ನಮ್ಮ ಹಿರಿಯರ್ನಗಲ ಒಂಜಿ ವಿಧಾನ ಅದು ಉಪಾದಾನ ಮಾಡಿ ಎನ್ನ ಒಂಜಿ ಅಭಿಪ್ರಾಯ ಆಯ್ತು ನಿತ್ತೆ ಊರ್ಡಿತ್ತ ಮುಳ್ಳುಲಿನ ಪುರ ಒಟ್ಟು ಮಾಡ್ತದೆ ಊರು ಒಟ್ಟಾದ ದೋಲ್ ಪಾಡ್ದು ಊರ್ದಗುಲ ತಾರೆ ಪುರ ತರ್ತದೆ ಐದು ತೂಕೊಡ್ತೀನಿ ಪರ್ಪದ ಪಾಡ್ಯದಾಗಿ ತೂಕೊಡ್ದು ಬೊಕ್ಕ ಎಂಕುಲು ಕಂಡು ಪುರ ಪಜಿ ಹೂವುಗಳ ಪೆಜ್ಜಿನ ಕ್ರಮ ಇರ್ತದೆ ಕಂಡೋಗು ತುಡಾರ್ದೀನಿ ಅಂತ ಮನದಾನೆ ಒಂದು ಪರ್ಬದ ಕಾಂಡ ಪುರಾಣಿ ನಮ್ಮ ದೀಪ ಮೀದ ಪೋಪಿನ ಪರ್ಬದ ಬೈಯಾಗಿ ತುಡಾರ ತೋದಿವಾರೆ ಅತ್ತ ದುಮ್ಮನಾಣೆ ತುಡಾರದ ರಾತ್ರಿ ತುಡಾರ ದೀಪಿನಿ ಮುಳ್ಳ ಮಟ್ಟೆ ಪೂ ಕೊರದು ಗುಡ್ಡೆಗೆ ಹೋದ ನಮ್ಮ ಪಜಿರ ಪೂ ಪುರ ಪತಂದ್ ಬರ್ರೆ ಉಂಟು ಅವು ಬರ್ತಿದ್ದು ಪುರ ನಿನ್ನೆ ಕೋಲ್ ಮಾಡ್ತಾರೆ ಬೈಯಾಗಿ ಪೋದ ಕಾಂಡೆ ಬಲ್ಲಿಂದ್ರಲ್ಲಿ ಎತ್ತದೆ ದುಮಿನಾನಿ ಅಂದ್ ಹಲೋ ಎಡ್ಡೆ ಮಾಹಿತಿ ಉಡುಪಿಡತೆ ಒಂದು ಮಣಿಪುರ ಕಟ್ಪಾಡಿ ಮಡಮ ಎಲ್ಪಂಗ ಎಲ್ಲ ಊರು ಅವು ಅದಕ್ಕೆ ಊರು ಪೂರ ಕುಡಿದ ದೋಲ್ ಪಾಡ್ದು ತೂಕೊಡ್ತೀನಿ ನಮ್ಮ ರಸ್ತೆ ಬಿಡುತ್ತ ನಾಚಿಕೆ ಮುಳ್ಳು ಆ ಮುಳ್ಳು ಪೂರ ಕಂತು ರಾಶಿ ಪಾಡಿ ಇಷ್ಟ ಉಂದುದಿಲ್ಲ ಇಷ್ಟ ಕೇರಳ ಬರ್ಪಿಜೇರಿ ಜನಕ್ಕಳು ಆ ಕ್ರಮ ಉಂದುದಿಲ್ಲ ಇತ್ತೆ ಮುಳ್ಳುಲ ತಿಕ್ಕುಜಿ ಸರಿ ಅಣ್ಣ ಸೊಲ್ಮೇಲೆ ಸರಿ ಸೊಲ್ಮೇಲಣ್ಣ ಕುಡಂಜಿರಾಗಿತ್ತ ನಮ್ಮ ಕೆಡ್ಡ ಸದ ಪೊರ್ತುಡ್ಲ ಇಂಚ ಮಲ್ಲ ಒಂಜಿ ಅಗುಡೆ ಪಾಡ್ ಅತಿತ್ತ ಆರು ಆ ದೋಲ್ ಪಾಡ್ದು ತೂಕೊರ್ಪಿನಿ ಇಂದು ಪನ್ನಗ ಎಂಕು ತೋಜುಂಡು ಆ ಉದೆಟ್ಟು ಒಂಜಿ ಪರೋಕ್ಷವಾದ ನರಕಾಸುರನ ಒಂಜಿ ಪೊತ್ತವನಂಚಿನ ಒಂಜಿ ಕ್ರಮಲ ತೋಜೊಂದು ಅವೇ ಇರ್ಪಣ್ಲಿಕ್ಕೆ ದುಮುನಾನೆ ಆಚರಣೆ ನರಕಾಸುರನು ಚತುರ್ಥಿ ದಾನೆ ನರಕ ಚತುರ್ಥಿ ಎಂದು ಪಂಪೇರೆ ಆನಿ ನಾಲ್ಪದಂಚರ ಬೊಕ್ಕ ಈರ್ಯಕಡ್ ಪಣಿನ ಕತೆಕ್ಕಲ ಇನಿ ತುಳುವೆರು ಬಲಿನ ಲಿಪ್ಪುನಂಚಿನ ಕತೆಕ್ಕಲ ಒಂಜಿ ರೀತಿದ ಸಾಮ್ಯತೆ ಉಂಡು ಬಲಿ ಆಯೇ ಶಾಶ್ವತವಾದ ಉಪ್ಪುನಾಯ್ ಆಯ್ ಚಿರಂಜೀವಿ ಪನ್ಪಿನ ಇನಿ ಮೊಕುಲು ಲೆಪ್ಪು ಇರತ್ತೆ ನಮತ್ತೆ ಎನ್ನುವ ವಾ ಮರಲುಂದು ಆಯೇ ಸೈದಿನ ಬಲಿನ ಕೂಡ ಆಯ್ ಬರ್ಪೆಂದು ಲೆಪ್ಪುನು ಎಂಚ ಅವು ಎಂಚಿನ ಗುರುಗುಂಜಿಡ್ ಕಲೆ ಮಾಜರೆ ಉಂಡ ಇಂಚ ಪೂರ ನಮ್ಮ ಪ್ರಶ್ನೆ ಪಾಡುವತ್ತೆ ಅಂಡ ತುಳುವೇರ್ನ ನಂಬಿಕೆದ ಲೋಕೋಡ್ ಉಂಡತ್ತ ಪ್ರತಿಯೊಂಜೆಕ್ಕಲ ಒಂಜಿ ಉತ್ತರ ಉಂಡು ಬರ್ಪಿರೇಕು ಒಂದೊಂಜಿ ನಿದರ್ಶನ ಐಟ್ ನಮ್ಮಲ್ಲಿ ದೇವಣ್ಣ ಚಿರಂಜೀವಿಯಿಂದ ನಮ್ಮ ಬಲಿ ಉಲ್ಲೆ ಲೆಪ್ಪಲ್ಲಿ ಬರುವೆ ಐಟ್ ಸುರೂತ ಇನ್ನ ಬಲಿಂದರ ಲೆಪ್ಪುನಂತ ಸುರೂಟು ಕುಡಂಜಿ ಲೆಪ್ಪು ಕೊರ್ಪುನ ಉಂಟು ಅವೆಂಚ ಬಂದಾಗ ಐಟ್ ಕಟಕಟ ಕಜನೆ ಮುಕ್ಕಂಡ ಹತ್ರ ನಿಜನ ಜೈಪೆ ಅನ್ಪುಣು ನೀರಿನ ಬಚ್ಚ ಅನ್ಪುಣು ಕಬೇತಿ ಪೆತ್ತ
ಕಬೇತಿ ಬೆತ್ತನ್ನು ಜೈಪೆ ಜೈಪೆ ಅನ್ಪುಂಡು ಪಂಜಾರ ಪಿಲಿನ ಜೈಪೆ ಅನ್ಪುಂಡು ಬೆಡಿನ ಜೈಪೆ ಅನ್ಪುಂಡು ಉದಲನ್ನು ಜೈಪೆ ಅನ್ಪುಂಡು ಕೋರುని జైపే అన్పుండు బాలుద ముండ తుండాండు కర్కల్లు కాయండు బొర్గల్లుడు పూపోండు జాలు పాదాండు ఎరు మంజాండు ఎర్మెగుడ్డాండు ನನಾಂಡಲ ಬಲಾಬರೀಂದ್ರ ಅಂದ್ ಪಣ್ಣೆಡ್ದು ಬೊಕ್ಕ ನಮ್ಮ ಒರಿಜಿನ ಲೆಪ್ಪುನು ಅದೇ ಒಂದು ದಾದಕೆಂಡ ಸಾಮಾನ್ಯವಾದ ಉನೇನು ಇತ್ತೆಲೆತ್ತೊಂದಿಜ್ಜೇರು ಈರು ಬಣಿ ನೇನು ಅತೆ ಒಲ್ತು ಶುರುವಾಪಿ ನಾವು ಅವು ಕಟ ಖಜನೆ ಮುಕ್ಕಂಡ ಹತ್ರ ನಿಜನೆ ನಿಜನ ಜೈಪೆ ಬಂದ್ಬಿಡು ನೀರು ಖಜಾನೆ ಬಂಡ ಇಂಚಿನ ಖಜಾನೆ ಬಂಡಾಗ ನಮ್ಮ ಕಣ್ಣೋಡು ಒಂದು ಅಂದ ಆ ಖಜಾನೆನ ಯಾನ್ ನಿನ್ನ ಮುರುಕ ಅಂದ್ ಬಂದ್ಬಿಡ್ಗೆ ನೀರಿನ ಬಚ್ಚ ಅನ್ಬಿಡು ಕಬೇತಿ ಬೆತ್ತನ ಪತ್ತು ಅನ್ಬಿಡು ಪಂಜಾರ ಪಿಲಿನಿ ಬಂದ್ಬಿಡು ನಿನ್ನ ಜೈಪೆ ಅಂದ್ ಬೆಡಿನ ಜೈಪೆ ಅನ್ಬಿಡು ಉದಲನ ಜೈಪೆ ಅನ್ಬಿಡು ಕೋರಿನಿ ಜೈಪೆ ಅನ್ಬಿಡು ಆ ಬಾಲಗೆ ಉಂತಾದ ಕಾಲ ಬಾಲದ ಮುಂಡ ತುಂಡಾಂಡು ಕರ್ಕಲ್ಲು ಕಾಯಂಡು ಬೊರ್ಗಲ್ಲು ಪೂಪೋಂಡು ಜಾಲು ಪಾದಾಂಡು ಎರು ಮಂಜಾಂಡು ನನಾಂಡಲ ಬಲೀಂದ್ರ ಅಂದ್ ಬಂದ್ಬಿಡು ಪೂರೇ ಕಲಸಲೆ ಒಂದು ಎಂಚಿನ ಒಂಜಿ ಅರ್ಥ ಉಂಡು ಒಂದು ಕೇಂಡ ಒಂದು ಮಾತಲ ಆ ಸುರುಟ್ಟು ಬತ್ತಿನಂಚಿನ ಆ ಶಬ್ದಗಳು ಮಾತಲ ಉಂಡತ್ತೆ ಒಂಜಿ ರೀತಿ ಒಂಜೆಕ್ಕು ಒಂಜಿ ಅಡ್ಡ ಉಂಡು ಬತ್ತಿನೇ ಅಲ್ಪ ನಂಗೆ ತೋಜೊಂದುಂಡು ಅದೇ ಪ್ರತಿಯೊಂದು ಎಕ್ಕಲ ಅಡ್ಡ ಉಂಡು ಬಿಡಿ ಶಾಶ್ವತ ಉದಲ ಅವೇನು ಹಾಳು ಮಲ್ಪಡು ಬೆಡಿಯ ಬಿರುವ ಅನ್ಪುಣಾಲ ಒಂಜಿ ಸಂಶಯ ಉಂಟು ದೇವನ್ನ ಬೆಡಿ ಇತ್ತಿನ ಕಾಲ ಅವು ಬಿರು ಪರೆ ಅವು ಪಾಡ್ದನ ಕಾಲಕ್ರಮೇಣ ಬದಲಾವಣೆ ಪಾಡ್ದ ನೋಡಲ್ಲ ಬದಲಾಪುಡು ಬೊಕ್ಕ ಅವೇನು ಪೊರ್ಲುಗು ಬೋಡಾದಲ್ಲ ಜನ ಬರೀತಾರೆ ಗಿರೀಶ್ ಶೆಟ್ರು ಸೊಲ್ಮೇಲ್ ಬಂದ ಅಂಚನೆ ಹರೀಶ್ ಚಂದ್ರ ಶೆಟ್ರು ಜೈ ತುಳುನಾಡು ಬಂದೊಂದುಲ್ಲೇರು ಪ್ರಮೀಳಾ ಪೂಜಾರಿ ನಮಸ್ಕಾರ ಬಂದುಲೆಗಂದು ವೇದ ಬಲ್ತು ನಾರಾಯಣ ರೈ ಕುಕ್ಕೋಳಿ ಮರ ಆಳುನ ವಿಷಯ ಇನಿಲ ನೆಂಪಾಪುಂಡು ಪಾಲೆ ಮರತ್ತ ಕಂಬೋ ಅಟ್ಟೆಲು ಇನಿ ಮಾಯ ಆತಂಡು ಎಡ್ಡೆ ಮಾಹಿತಿ ಕೊರೊಂದುಲ್ಲಾರು ಸೊಲ್ಮೇಲ್ ಬಂದೊಂದುಲ್ಲೇರು ಅಂಚನೆ ಗಿರೀಶ್ ಶೆಟ್ರು ಮನೆಯಲ್ಲಿರುವ ಹಸು ದನ ಕರುಗಳಿಗೆ ಭತ್ತದ ಕೈಸೆಟ್ಟಿನ ಒಳಗೆ ಬಾಬಲಿ ಬಲೀಂದ್ರ ಹಲೋ ನಮಸ್ತೆ ಪರ್ಬದ ಬಜಿಲ್ ಪರ್ಬದ ಬಜಿಲ್ ನನಗನವಡು ತಿನ್ನೊಂಡತೆ ಪನ್ಲೆ ದಾದೆ ಗೊತ್ತ ನೀನು ಪರ್ಬದ ನಿಜವಾದಲ್ಲ ಎಂಕಲ್ ಒಂಜಿ ತುಂಬು ಗುರುಪುರೊಡಂಜಿ ಮುಂಡ ಪಜ್ಜಿ ನಿಂತೇರು ಆರು ಒಂಜಿ ಉಂಟದೆ ಆ ಬಲಿ ಅಂದ್ರೆ ಲೆತ್ತಂದ ಒರ್ಲೆ ಬೇತೆಕ್ತಂದಿ ಅಂದ ಬಲಿ ಅಂದ್ರೆ ಲೆಪ್ಪುನ ದೇವರೇ ಬಲಿ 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 ಬಂದ ಒಂಜಿ ಲೆಪ್ಪುನ ಕೂಬಾಡುನಲ್ಲ ಹೊರ ಲೆಪ್ಪುಲೆ ಇದು ಎಂಕ ನೆಪ್ಪೆರವ ಆತು ಬಾಪುಜಿ ಅಂದ ಯಾನು ಕೇಂದಿ ಎತ್ತೋ ವರ್ಷ ಹೊಡೆದಿಂಚಿ ಕೇಂದೆ ಅಲ್ಲಿ ಬಾಲ ಇಡ್ತಿಂಚಿಲ್ಲ ಅವೊಂಜಿ ಬಜಿಲ್ ಐಕೊಂಜಿ ನಡ್ಕೊಂಜಿ ದೊಂದಿದಿಯರಂಡತೆ ಅವು ಮಾತ ನಿಜ ಆದ್ ಪಂಪೆನು ದುಮ್ಮನಾನಿ ಗುರ್ಕೆ ಪಂಡೇರತೆ ಎಂಕಲ್ ನೆತ್ತಿನ ಗುರ್ಕೆನೆ ಒಂದು ಎಂಕುಲು ಅಂಚಿದಾಕಲು ಗುರ್ಕೆ ಮನ್ಪಿನಿ ಎಂಕುಲು ಮಂಡೆ ಅನ್ಪಿನಿ ಮಣ್ಣದ ದುಮ್ನಾನಿ ನೀರ್ ಜಿಂಜಾದ್ ಐಕೊಂಜಿ ಗೊಂಡೆ ಪೂ ಕಟ್ಟದ್ ಐಕ್ ಕಾಸು ಪಾಡ್ದು ಮೊನದಲ್ಲಿ ಕಾಂಡೆ ಅವು ಏರೇ ತಿಕ್ಕೊಂಡು ಆ ಕಾಸು ಅವೊಂಜಿ ಮೀಪಿ ಎಣ್ಣೆ ಪೂಜಿದ್ ಎಣ್ಣೆ ಎಲ್ಲಿ ಅಕ್ಕಲೆಗ್ ಎಣ್ಣೆ ಪೂಜುನ ಪದೇ ಪೂಗು ತಿಗಲೆಗ್ ಬೆರಿಕ್ ಪುರ ಒಂಜಿ ಎಣ್ಣೆ ಪೂಜುನ ಒಂಜಿ ಅವು ಕೆಪಿಕ್ ಎಣ್ಣೆ ಉಡುಪಿನ ದುಂಬುದ ಪರ್ಪೋಗ್ ಒಂಜಿ ಎಣ್ಣೆ ಪೂಜುನ ವಿಶೇಷತೆ ಅವು ಒಂಜಿ ಎಣ್ಣೆ ಪೂಜಿದಿ ಮೀಪಿನಲ ಮೂಜಿ ತಿಂತಲ್ಲ ಗೋ ಪೂಜೆ ಗೋಲೆಗ್ ಗಟ್ಟಿ ದೀಪಿನ ದುಂಬು ಪೊನ್ನೆ ತೇರತ್ತ ಒಂಜಿ ಊರುಡು ಪೊನ್ನೆ ತೇರತ್ತ ಗಟ್ಟಿ ಬಲೀಂದ್ರನ ಬಗ್ಗೆ ಇರಿಯದಾದ ಪನುಲಿ ಅತ್ ಬಲಿಯಂದ್ರನ ಬಗ್ಗೆ ಅವು ಒಂಜಿ ಬಲಿಯಂದ್ರ ಲೆಪ್ಪು ನಾನೇ ಪೋರ್ಲು ಬೇತೆ ದುಂಬುದ ನಾನ ಲೆಪ್ಪು ನಾಕಲು ಏರುಲ್ಲೇರು ಪನ್ನೆ ಬಲಬಲಿಯಂದ್ರ ಒಂಜಿ ಪನ್ಪಿನ ಪೊರ್ಲೆ ಹೊಟ್ಟೆ ಹೊಟ್ಟೆ ಒಂದು ಓಡ ಮೋಂಟು ಜಲ್ಲ ಅರಕದ ಒಟ್ಟ ಓಡ ಅವನು ಮಾತ ಒಂಜಿ ಆರು ಪನ ಅಂತೀರಿ ಇಂಕ ಸತ್ಯವಾದಲ್ಲ ಇತ್ತೆಲ್ಲಾರೆ ತುಯಿ ಲೆಕ್ಕನೆ ಅಪ್ಪನು ಯಜಮಾನ್ರ ಮಿಲ್ಲೆ ಪೂಜೆ ಇರತ್ತೆ ಇಲ್ಲೇರು ಅರೆ ಗೊಂತೆ ಗೊತ್ತುಂಡು ಉಲ್ಲ ಇಲ್ಲೇರಿ ನಾನು ವಿದಾಯ ವೈದ್ಯ ನೆಟ್ವರ್ಕ್ ಇದ್ದಿಂದು ಗೊತ್ತುಂಡು ಅರೆ ಗೊಂತೆ ಗೊತ್ತುಂಡು ಅಂಡ ಒಂಜಿ ಮೂಜಿದಿಂತ ಪರ್ಬು ಗಾತ್ ಅಂದುಂಡು ದುಂಬುದ ಬಲಿ ಅಂದ್ರೆ ಬಂಡ ಆತ್ ಮೂಜಿ ಮುಟ್ಟೆ ಎಂಚಿನೆ ಕೇಂದಿನ ಕತೆ ಎಲ್ಲ ಉಂಡತೆ ಆಯ್ತು ಒಂಜಿ ಅರ್ಥನೇ ಉಂಡು ಅತ ನಮ್ಮ ಒಂಜೊಂಜಿ ಪ್ರತಿ ಒಂಜಿ ನೆಕ್ಕಲ ಒಂಜಿ ಅರ್ಥ ಉಂಡು ಒಯ್ಕಲ ಸೋಣೋರ್ದು ಬತ್ತಿನ ಕಾವೇರಿ ಸಂಕ್ರಾಂತಿಯಿಂದ ಐಕೊಂಜಿ ಮನ್ನಿ ಮಲ್ಪುನ ಇತ್ತೆದಾಗ್ಲೇ ಗೊತ್ತುಂಡೆ ಮನ್ನಿ ಮಂಡ ಎಂಜಿನ ಬಲಿ ಬರುವೇನಾ ಇತ್ತೆ ಬರಿಯರೆ ಕಾಲ ಅವೇ ಜನಪುಲ್ ಬದಲಾತಂಡ ಓಡಿ ಬಲಿ ಅಂದ್ರೆ ಬರ್ಪಿನಿ ಅತೆ
ಇತ್ತೆ ಗೊಂಡೆ ಪೂ ಉಂಡ ಅದೇಂದು ಏರು ಬೆಂದ್ರು ನೀರ್ ಗುಟ್ಟು ನಾಕುಲ್ಲಿ ಬೆಂದ್ರು ಓಲುಂಡು ಮಂಡೆ ಓಲುಂಡು ಮಂಡೆ ಓಲುಂಡು ಮಂಡೆ ಓಲು ನಮಲೆ ಕಂತಿನ ಕಲ್ಲಿಲ್ಲ ಉಪ್ಪು ಏಪ ಮಂಡೆ ಹಾಳಾತನ ಆನಿಗೆ ಪೋತುಂಡು ಪೂರ ಪೂರ పోతుండు ఇది నీరు మైపునండే గొండె పూదీపినండ కాసు పాడునండ గుర్కెండ ಅದೇ ఇది సోలార్ తొంబుగా అయితింద సోలార్ నీరు ఏప వెచ్చాపుజింద కాపుర కాలం అయితను ಅಂದು ಸರಿ ಸೊಲ್ಮೇಲಕ್ಕ 5 ಜನ ಬರೆದು ಕಡ ಬರ್ದೇರಿ ಆರು ಮಂಡೆ ಬೇತೆ ಗುರುಕೆ ಬೇತೆ ಮಾತ್ರ ಅಂದ ಮಂಡೆ ಬಂದಾಗ ನಮ್ಮ ನೆಲಟ್ ಕೋಂತಿದ್ದು ನಮ್ಮ ಬಾರು ನಾನೇ ಪರ ಇತ್ತಿನಂಚಿನ ಅಗೆಲ ಬಾಯಿದೇನು ನಮ್ಮ ಮಂಡೆ ಕಪ್ಪರಂದಲ ಪನ್ಪೇರು ಅಂದು ಬೊಕ್ಕ ಒಂದು ಕಿನ್ಯಾ ಬಾಯಿ ಬಂಜಿ ಮಲ್ಲ ಎತ್ತಿನ ಗುರುಕೆ ಬಂಜಿಗೆ ಗುರುಕೆ ಬಂಜಿದ ಹಲೋ ಹಲೋ ಸರಿ ಒಂಜನ ಕೇಂದ್ರ ಇತ್ತ ಮೂಜಿ ದಿನ ಪರ್ಬದ ದಾದ ಕತೆ 5 ಬೊಕ್ಕ ಪಾಡ್ಯ ಇಂಚಿತ್ತಿನ ಗೊಂದಲಲು ಜನ ನೇಟೆ ಬರ್ಪುಣತೆ ಮುದ್ದಿಂತ ಕೊಡಿ ಪರ ಬಂದೇ ಬರ್ಪುಣ ಮುದ್ದೆಂದು ಆಯ್ ಬಲಕಿ ಮರ ತಾಡಿಟ್ಟು ಬರ್ಪೆಯಾನು ಈಗ ಪೊಟ್ಟು ಬಜಿಲು ಒಂದೇನು ಪೊಡಿ ಬಜಿಲು ಇತ್ತೆ ನಂಗೆ ಬಲಿ ತುಳುವಾಲ ಬಲಿ ಅಂದರೆ ನೆನೆಪಾನಾಗ ಸುರುಟು ನೆನೆಪಾಪಿನಿ ಪೊಳಲಿ ಶೀನಪ್ಪ ಹೆಗಡೆ ತುಳುವಾಲ ಬಲಿಯೇಂದ್ರನ ಬಗ್ಗೆ ಆ ಪಾಡ್ದನದ ಕಥೆನ ಆರು ಬಾರಿ ಪೊರ್ಲುಡು ನಂಗೆ ಕೊಡ್ತೇವೆ ದೇಪಂಡ ನಮ್ಮ ಹಿರಿಯರೇನು ಏಪಲ ಮದಪರೆ ಐಡ್ದು ಬೊಕ್ಕ ಬಲಿಯೇಂದ್ರಗ ನಾಟಕ ರೂಪವು ಬೊಕ್ಕ ಬಲಿಯೇಂದ್ರನ ಪಾಡ್ದನನು ಹೆಚ್ಚಿಗೆ ಪ್ರಚಾರಗೂ ಕಾಣತೀನಿ ಅಮೃತ ಸೋಮೇಶ್ವರರು ಭಾರಿ ತಿಂಜ ಆಯ್ತ ವಿಷಯ ಬೇಲೆ ಮಲ್ದೇರು ಐಡ್ದು ಬೊಕ್ಕ ಆ ತುಳುವಾಲ ಬಲಿಯೇಂದ್ರನ ನಾಟಕನು ಭಾರಿ ಪ್ರಚಾರಗೂ ಕಾಣುತ್ತದೆ ಐಟ್ ಒಂಜಿ ಸಾಧಾರಣ ನಮ್ಮ ಜಿಲ್ಲೆದ ಪ್ರಶಸ್ತಿ ತೊಂದಿನಾರು ಮನು ಇಟ್ಟೀರಿ ಇನ್ನಿತ್ತ ಯಾರು ನಂಗೆ ಆರು ಚಲಾವಣೆ ಇಡಿಜ್ಜೀರ್ ಆರು ನಾಟಕ ಬಿಡ್ದು ಆರು ಇಲ್ಲಡುಲ್ಲೇರು ಅಂಡ ಆ ಮನು ಇಡ್ಡಿಯರು ಐಕ್ ಕೊಡ್ತೀನಂಚಿನ ಯಾನ ಅಮೃತರು ಮನು ಇಡ್ಡಿಯರು ಆರೇ ಬಲಿಯಾದ ಬಲಿನ ವೇಷ ಮಲ್ತದ ನಾಟಕ ಟೌನ್ ಹಾಲ್ ಮಲ್ಪುನಾಗ ಯಾನ ತೂತೆ ಒಂಜಿ ಸಂದರಪ್ಪುಡು ಆ ಬಲಿ ಲಕ್ಕುನಂಚಿನ ಪುರ್ತುಡು ಅಮೃತೇರು ಕುಲ್ದಿನಲ್ಲಿ ತಿಳಿದ ಅರ್ಧ ಲಕ್ಕದ ಕುಲ್ದಿನ ಎಂತೂತೆ ಅಂಚಿತ್ತಿನಲ ಒಂಜಿ ಐಕ್ ಒಂಜಿ ಒಂದಾತೇರು ಆತಲ ಒಂಜಿ ಪುಂಡಿ ಅರಿನಿ ಬೀಪಾದ ತೆಲಿ ಪರ್ಪಿನ ಕಾಲೋಡು ಅಕಲ್ನ ತರೆತ್ರ ಜೋತ್ರುಲು ಎನ್ನ ಸುರಿಯಾದ ಮುನೆಕ್ ಸಿರಿಯಾದ ಬತ್ತದ ಪನ್ಪಿನಂಚಿನ ಆ ಒಂಜಿ ಪಾತ್ರಗೊಂಡತೆ ನಂಗೆ ಅವು ಎಂಚಿನ ಮೈ ಇರ್ಮೇನಾಪುಣ ಅಂಚಿನ ಒಂಜಿ ಭಾಷೆ ಆ ರೈಟ್ ಕೊಡ್ತೇವೆ ఆయన సింగదనದ ಒಂದೆಲ್ಲ ಪೊರ್ಲು ಆಯ್ತ ವರ್ಣನದ ಪೊರ್ಲು ಅಂದ ಬೊಕ್ಕ ಭಾರಿ ಒಂಜಿ ವಿಶೇಷದಾದ ಅಂದ್ಕೇಂಡ ಆ ಮೊಕುಲು ಮಿತ್ತ ಮಿದಿಲೋಕದ ದೇವೇರ್ಕುಲು ಈ ಬಲಿಚಕ್ರವರ್ತಿನ ಐತೆ ಮತ್ಸರ ತುಲೆ ನಮ್ಮ ಇನಿತ್ತ ರಾಜಕೀಯದ ಒಂಜಿ ಸ್ಥಿತಿ ನಮ್ಮ ತೂಕ ಆನಿದ ರಾಜಕೀಯಲ ಅಂಚೆನೇ ಇತ್ತಂದ್ರೆ ಇನಿತ್ತ ರಾಜಕೀಯಲ ಅಂಚೆನೇ ಇತ್ತಂದ್ರೆ ಏರು ಅಧಿಕಾರಡುಲ್ಲೇರು ఆయన ವೈಪರ್ಯ ತೂಪಿನಂಚಿನ ಒಂಜಿ ಸ್ಥಿತಿ ಆನಿದಿಲ್ಲ ನಮ್ಮ ಇಂಜಿ ಏಪ ಎನ್ನ ಅಧಿಕಾರ ಪೋಪುಂಡ ಐಲ ಕೊಂದುಲ್ಲೇ ತುಳುನಾಡು ಅವಳು ನೂತನೇ ಯಾಗ ಮಲ್ಪುನ ಬರ್ತುಡು ದೇವೇಂದ್ರನ ಪೀಠ ಸ್ವರ್ಗದ ಪೀಠ ಗದ್ದುಂಡ್ಗೆತ್ತ ಏಪಲ ಜಾಸ್ತಿ ಪೋಡಿ ಇಂದ್ರಗೆ ಪಟ್ಟದ ಮಿತ್ತದನೇ ಪೋಡಿಗೆ ಇನ್ನಿಲ್ಲ ಅವೇ ಪಟ್ಟದ ಪೋಡಿಗೆಡೆ ಚಟ್ಟೋಬ ಒಂದು ಪುನೇನೆ ನಮ್ಮ ಇನಿತು ಒಂದಿಲ್ಲ ಹಲೋ ನಮಸ್ಕಾರ ഞാൻ സദാശിവ കുതിരപുരം ಬಲ್ಲಣ್ಣ ಪನ್ಲೆ ತುಳುವಾಲ ಬಲಿಯೇಂದ್ರ ಈಗ ಮಾತ ಬೊಂಬೆ ಮಲ್ದಾರ ಬಲೀಂದ್ರನ ಮೀನು ಬೊಂಬೆ ಮಲ್ದಾರ ಬಲೇಂದ್ರನ ಬೊಂಬೆ ಮಲ್ದಿಜ್ಜೇನೆ ಆಯ್ತಾ ಇಜ್ಜತೆ ಇತರ್ಕು ಬಲೇಂದ್ರನ ಬೊಂಬೆದ ಕ್ರಮ ಇಜ್ಜತೆ ನನ್ನಲ್ಲ ಬರುದು ಅದೇ ರಂಗೋಲಿ ಇದು ಟ್ಯಾಬ್ಲೋಗ್ ಮಾತ ಮಲ್ದ ಇಜ್ಜಿಂದಿಜ್ಜಿ ಟ್ಯಾಬ್ಲೋಗು ಒಂದು ವಾಮನ ಮತ ಮಲ್ತದೆ ಬಲೇಂದ್ರನ ವೇಷ ಮಾಡ್ತಿ ವಾಮನ ಕಾರ್ತಿರ್ತಿಲಕ ಮಲ್ತದೆ ವಾಮನ ಏರಿ ಇದೇ ಕಾರ್ತಿರ್ತೀನಿ ಕುಂಟನಿಗೆ 8 ಬುದ್ಧಿ ಆತನಲ್ಲ ಹಿಂದೆ ಬಾಲ್ಯದ ರೂಪಡು ಬರ್ತದೆ ಬಲೇಂದ್ರ ಮಂಗೆ ಮಲ್ದಿನಿಂದ ಹತ್ತು ಬಲೇಂದ್ರ ಗೊತ್ತಾಗ್ತದೆ ವಿಷ್ಣು ಏನನ್ನು ನಾಶ ಮಲ್ಪನ ಬೈದು ಬಂದು ಗೊತ್ತಾಗ್ತದೆ ಪಕ್ಕ ಅಪಘಾತ ಕಾರಣ ಮತ್ತೆ ತುಳುವಾಲ ಬಲಿಯೇಂದ್ರ ಅಂತ ಅನ್ಪ ತುಳುವಾಲ ಬಲಿಯೇಂದ್ರ ನಮ್ಮ ಏತು ಮುಗ್ಧರು ಬಂದ ಇಡೀ ಪ್ರಪಂಚನೇ ನಮ್ಮ ತುಳುನಾಡಿಂದ ಏನದ ಎತ್ತುಲೆ ನಮ್ಮ ಚರಿತ್ರದ ಒಂದು ಪುರಾಣದ ಕಥೆ ಕೊಡ್ಪುರ ನಂಗೆ ಶ್ರೀಲಂಕದ್ದು ಕೂಟ ಮಾತ್ರ ಒಡೆ ಹಿಮಾಲಯ ಮಟ್ಟ
ಬೇತೆ ದೇಶದ ನಂಗೆ ಗೊತ್ತೇ ಇಜ್ಜಾರು ಹೆಜ್ಜೆ ಹೆಜ್ಜೆ ಆತ ಮುಗ್ತೇರೆ ನಮ್ಮ ಬಲಿ ಅಂದ್ರೆ ಬಂದ ತುಳುನಾಡು ಇರ್ತೇರಿ ಒಂದು ಭೂಲೋಕ ಕೊಡಿತೀನಂತೆ ಬಲಿ ಅಂದ್ರೆ ಭೂಲೋಕ ಕೊಡ್ತೀನಿ ಅನ್ನ ಭೂಲೋಕ ಕೊಡ್ಬೇಕ ದೇವಲೋಕನು ವಶ ಮಲ್ತಿನಕ್ಕೆ ದಾನ ಮಲ್ಪರ ಪೂಜೆ ಸತ್ಯ ಅದಕ್ಕೆ ಬಲೇಂದ್ರ ನಿತ್ಯ ಲೆತ್ತನರ ಬಲೇಂದ್ರ ಬರೇ ಅದೇ ಖಂಡಿತ ತುಳುನಾಡಿಗೆ ಅದು ಬರ ಈ ಒಂದಕ್ಕೆ ಬರೇ ಅಂದ ದಯಪಂಡ ಆಯ ಸತ್ಯ ಅದಕ್ಕೆ ಆ ಸತ್ಯ ಇತ್ತೆ ಇಜ್ಜತೆ ಇತ್ತ ಡ್ರೈನೇಜ್ ಇದ ವಾಸನೆಗೆ ಬರೇ ಬಲಿ ಅಂದ್ರೆ ಭತ್ತನ್ನೆಲ್ಲ ಕುಡ ಏನು ಮಂದೆ ಕಾಡ್ಬಿಟ್ಟು ಚೆಲ್ದು ಬಿಡ್ಲೇ ಬಂದ್ವಿ ಅದೇ ಅಂಚಿನ ಪರಿಸ್ಥಿತಿ ಆಗ್ತದೆ ತುಂಬು ನಮ್ಮ ನಮ್ಮ ದೀಪಾವಳಿ ಪರ್ಬಲ ದೀಪಾವಳಿ ಆಚರಣೆ ಮಾಡ್ತಾರೆ ಆ ದೀಪಾವಳಿ ಅಂತ ದಿವಾಳಿ ಆತನ ದಿವಾಳಿ ಆತನ ಈತ ಕಾಲೋಡು ಒಂಜಿ ಪಾದೆ ಪೂ ಒಂಜಿ ಕನೊತ್ತೊಂದಿತ್ತಿನ ಕ್ರಮ ಉಂಟು ಅಂದಂದ್ರೆ ಕುತ್ಕನ ಪೂ ಕುದುಕಾತ ಅಂಚಿನ ನಮ್ಮ ಕೆಪ್ಪುದ ಪೂ ಒಂದು ಪೂರ ಒಟ್ಟು ಮಾಡ್ಕೊಂತೀನಿ ಬೇತದಲ್ಲ ಪೂಕ ಕ್ರಾಯ ಕಂಪಿನ ಕ್ರಮ ಇರ್ತಿತ್ತು ನಮ್ಮನೆ ಇಲ್ಲ ಬರೀತಿ ಇತ್ತಿನ ಪೂಕ್ಲೇನ್ ಪೂರ ಕೆಪ್ಪುದ ಗಡಿತಿ ದೀಪ ಸ್ತಂಭ ಮಲ್ತದ್ದು ಮತ್ತೆ ಮಲ್ತೊಂದಿತ್ತೀನಿ ಅದಕ್ಕೊಂಜಿ ಆಯ್ತೊಂಜಿ ಆಚರಣೆದ ಕ್ರಮನೇ ಬೇಕಾಯ್ತು ನುಗ್ಗೋ ಗೂಡು ದೀಪ ಮಲ್ಪು ಆಯ್ತ ಉಲ ತಿಬಿಲೋಡು ದೀಪ ಮಿತ್ತು ಒಂಜಿ ದೋಂಟಿಗೆ ಕಪೆ ಕಟ್ಟದ್ದು ಐಕೆ ಯಾರ ಅವನು ಅವು ಪೂರ ಕ್ರಮ ಮಲ್ತೊಂದಿತ್ತ ಪೂರ ದೀಪದ ತಿಬಿಲದ ಬದಲಿಗೆ ಕ್ಯಾನ್ಲಿ ಬರ್ತದೆಲ್ಲ ದೀಪಾವಳಿ ಮಲ್ಪುಣಗಳು ಬಲ್ಬುಲ ಪಾಡುವೆ ಅಂದ್ರೆ ಹೆಚ್ಚಾದ ಬಲ್ಬ್ ಮಿನಿಚರ್ ಪಾಡುವಾಗ ದೀಪ ಅಂತಿಯೋಡಿಂದ ಕ್ಯಾನ್ಸಿಗೆ ಅಂತ ಬರ್ತವೆ ಸರಿ ಅಣ್ಣ ಪರ್ಬದ ಬಜಿಲ್ ಮತ್ತ ನೆನಪಾಪು ಜೇರಿಗೆ ಅಂದ ನೆನಪಾಪುಣಪ್ಪ ಪೂರ ನೆನಪುಂಡು ತುಂಬದ ನೆನಪಾಪುಂಡು ಇತ್ತದ ಆಚರಣೆ ಅಂತ ಬೇಜಾರು ಹಾಕೊಂಡು ಅದೇ ಅದು ಮಾತಾಡೋಟ್ಟಿಗೂ ನಮ್ಮ ಅವಿನ ಪೋಪಿನ ಅಂಚೆ ನಂಗೆ ತುಂಬದ ಕ್ರಮ ಹೋರಾಟ ಅಪಗದ ಬಜಿಲ್ ಬೇತ ಇತ್ತದ ಬಜಿಲ್ ಬೇತ ಅದೇ ಅಂದ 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 ಸೊಲ್ಮೇಲೆ ಬರೀತೀನಿ ಅವು ಎಂಚ ಅಂದ್ಕೇಂಡ ಆರು ಮನುವಿಡ್ಡೀರು ಅವೇನೊಂಜಿ ಈ ಬಲಿನ ಮತ್ಸರೋಡು ಅಕಲು ಏರು 33 ಕೋಟಿ ದೇವೇರ್ಕಲ್ನ ಅಕಲು ಬಲಿನ ಮತ್ಸರೋಡು ಮಿತ್ರಿದು ತೂನಾಗ ಇಮೇತ್ತೆ ನನ್ನ ಮೂಲು ಬುಲೆವೆ ಆಯ್ ಬರ್ಪೆ ಊರುಡೆ ಆಯ್ ಸ್ವರ್ಗ ಪಂಡ ಬೇತೆ ಊಲ ಇಜ್ಜಿತ ಸದಾಶಿವ ಕುದುರಿ ಪದವ ಪಂಡೇರು ನಮ್ಮ ತುಳುನಾಡಿಗೆ ನಮ್ಮ ಅವು ಮೂಢನಂಬಿಕೆ ಪಂಪಿಲ ಕಾರ್ ಪಂಡೇರು ಮೂಢನಂಬಿಕೆ ಅತ್ತು ತುಳುನಾಡದ ಶ್ರೀಮಂತಿಕೆ ದಾದ ಅಂದ್ಕೇಂಡ ಎಂಕಲೆಗೆ ಅವು ಆ ಪುರಾಣ ಲೋಕದ ದೇವಲೋಕನೇ ಮೂಲು ಪನ್ಪಿನಂಚಿನ ನಂಬಿಕೆ ಕಳ್ಳ ಉಂಡು ಎಂಕುಲು ಕೃಷಿಟ್ಟೆ ಏನು ಸ್ವರ್ಗನು ತೂಪ ಅಂತ ಪನ್ಪಿನ ಅಂಚಿತ್ತಿನ ಬಲಿ ಚಕ್ರವರ್ತಿ ಏಪಲ ಮನಸ್ಸು ಎಡ್ಡೆತ್ತನಂದ ಆಯಡ ಸಂಪತ್ತು ಉಪ್ಪುಂಡು ಆಯಗೆ ಬೆಂದದು ಅರಿಯನುರಿಯ ಬೆಂದದು ಬಂಜಾರ ತಿಂದದು ಇತ್ತಿನಂಚಿನ ಆ ಕಾಲೋಡು ಆಯ್ ಒರಿ ರೈತೆ ತುಳುನಾಡದ ಬಲಿಚಕ್ರವರ್ತಿ ಒರಿ ರೈತೆ ಆಯ್ ಕಿರೀಟದೀದು ಪೀಠೋಡು ಕುಂದಿನಂಚಿನ ಇಂದ್ರನ ಸುರ್ಪದ ಚಕ್ರವರ್ತಿ ಬಲಿಚಕ್ರವರ್ತಿ ಅತ್ತು ತುಳುನಾಡು ಕಾಟಿ ಕಟ್ಟದು ಕರ್ಬಾಸು ದತ್ತದು ಆಯ್ ಭೂಮಿಡು ಬುಲೆದೆತ್ತದು ತುಳುವೆರೇನು ಒಂಜಿ ಬುದ್ಧಿ ಒಂಜಿ ಮನಸ್ಸು ಪತೊಂದು ಪೋದು ಬೆಂತಿನಾಯ್ ಅಂಚಿತ್ತಿನ ಉದೇಕ್ ಮತ್ಸರ ಮಲ್ತದು ಮಿತ್ತದ ಕಲೆ ವ್ಯಾಪಾರ ತಿರ್ತದ ಕುಲಿ ವ್ಯಾಪಾರ ಮಿತ್ತು ಬರ್ಪೇರುಂದೇ ಒಂಜಿ ಪಗೆತ್ತ ಇತ್ತೆ ನಮ್ಮ ಆ ನೆಲಮೂಲ ಸಂಸ್ಕೃತಿ ಅಗ್ನಿಮೂಲ ಸಂಸ್ಕೃತಿ ಆ ಜಲಮೂಲ ಸಂಸ್ಕೃತಿದ ಆ ಕಥೆಕ್ ಆನಿದ ಕಾಲುಗು ನಮ್ಮ ಪೋಯಡಲ್ಲ ಪರಶುರಾಮನ ನಮ್ಮ ಲೋಹ ಯುಗತ್ತಂಚಿ ಪೋನಾಗಲ್ಲ ಒಂದೇ ಕತೆ ನಂಕ ತಿಕ್ಕುನು ಆ ತೊರ್ದಿನ ಉಂಡತ್ತ ಏಪ ಆಯ್ ವಾಮನೆ ಆನಿ ಮಾತ್ರ ಬೈದಿನತ್ ಇನಿಲ ವಾಮನೆ ಬರ್ತದೆ ಮೂಲ ಹಾಳು ಮಲ್ದಿನಿ ಅತೇ ಇನಿ ನಮ್ಮ ಆ ವಿಷ್ಣುನ ಅವತಾರ ಅಂದ ನಮ್ಮ ಓಯೇನು ಬನ್ಪ ವಿಷ್ಣುನ ಅವತಾರ ವಾಮನೆ ಅದು ಬತ್ತೆ ಬನ್ಪಿನಂಚಿನ ಆ ಪುರಾಣದ ಒಂಜಿ ಮಿತ್ತವು ಅವೊಂಜಿ ಕತೆ ಆಂಡ ಇದಿಕ್ಕಲ ನಮ್ಮ ಬಲಿಯ ಒಂದುಲ್ಲ ವೈಕ್ ಇದಿಕ್ಕಲ ವಾಮನ ರೂಪೊಡು ಆ ನಮ್ಮನ್ನು ತೊರ್ತೊಂದೇ ಉಪ್ಪುನೆಕ್ ನಮ್ಮ ಇನಿ ಬಲಿಯ ಒಂದುಲ್ಲ ನಮ್ಮ ಹೂವು ನಮ್ಮ ದೈವಾರಾಧನೆಲ್ಲ ಐಕ್ಯ ಬಲಿ ಆತೀನಿ ನಮ್ಮ ಇಡೀ ತುಳುನಾಡದ ದ್ರಾವಿಡ ಮೂಲದ ಸಂಸ್ಕೃತಿಲ ಐಕ್ಯ ಬಲಿ ಆತಿನಿಂದ ಪನೋಲಿ ವೈದಿಕ ಅವೈದಿಕ ಪನೋಡ್ತಿ ಅವು ಪಂತಿದ್ಯ ಆಂಡ ಅವು ಅಡೆಗೆ ಬರ್ಪಿನ ಬೊಕ್ಕ ಅಕ್ಕೇರಿಗೆ ಇಮೇ ಅವೈದಿಕ ಏರಿ ಬಲಿ ಅವೈದಿಕ ವಾಮನೆ ವೈದಿಕ ಅಂತೆ ಪನೋಲಿ ಪಾಣಿದ ಕತೆ ಅಂಚ ಆಯೇ ಇಮೇ ಮಿತ್ತು ಪೋಪೆ ಪಂಡದು ಅಕಲು ಕಲ್ಜಿಗೋನು ಕಡಪುಡುವೇರಿ ಎತ್ತು ಮೋಸೋಡು ತುಲೆ ಅಲ್ಪ ಅಕಲು ಕಲ್ಜಿಗೋನು ಕಡಪುಡುವೇರಿ ಓವು ಕಲ್ಜಿಗೆ ಎತ್ತೆ ಒಂದು ನಮ್ಮ ಕಾಲ ಕಲ್ಜಿಗ ಕಲಿಕಾಲ ಅನ್ನೋ ಬನ್ಪತ್ತೆ ಕಲ್ಜಿಗ ಅಂದ್ ಬನ್ಪ ಆ ಕಲ್ಜಿಗನು ಕಡಪಡಿದಿನಕ್ಕೆ ಆರ್ ಮನು ಇಟ್ಟೇರು ಭಾರಿ ಪೊರ್ಲುದೊಂಜಿ ಪಾತೆರ ಬಂತೇರು ಕಲ್ಜಿಗ ಬಂಡದಾದ ಇರಿತ ಕಲ್ಜಿಗ ತುಲೆ ಎಂಚಿನ ಒಂದು ನಮ್ಮ ಅವಸ್ಥೆ ಎಂದು ಪನ್ನಾಗ
ಎಂಚಿನ ಬಿಂಗಿರಿ ಕಟ್ಟುವೆ ಮನುಷ್ಯ ಬಿಂಗಿರಿ ಕಟ್ಟುವೆ, ಮಾರ್ಗೋಡು ಬಿಂಗಿರಿ ಕಟ್ಟುವೆ, ಇಲ್ಲಡಿ ಬಿಂಗಿರಿ ಕಟ್ಟುವೆ, ಆಯನ ಅಧಿಕಾರೋಡು ಬಿಂಗಿರಿ ಕಟ್ಟುವೆ, ಒಲ್ಪ ತೂನಗಲ ಆಯನ ಮಂಡೆ ಹಾಳಾತಿ ಎಂಚಿನ ಒಂದು ಕಲ್ಜಿಗದ ಗುಣ. ಆನೆ ಎಂಚ ಕಲ್ಜಿಗ ಬೈದಡು ಅವೇನು ಮನೆವಿಟ್ಟಿಯರು ಬಾರಿ ಪೊರ್ಲೋಡು ಬಂತೇರು. ಕುತ್ತೊಡಿದ ನಂಜುಂಡು ಜಿಡೆದೆಪ್ಪು ಉಚ್ಚು, ಕುತ್ತೊಡಿದ ನಂಜುಂಡು ಜಿಡೆದೆಪ್ಪು ಉಚ್ಚು, ಕಾರ್ಚೊಟ್ಟು ಮೂಂಕೊರ್ದ ಮಚ್ಚರದ ತುಚ್ಚು, ಕಣ್ಮೀಸೆ ಕುಪುಲ್ ಕೆಂಪು ಕರ್ಗಂಡ ಕಾಲೇ, ಕುತ್ತೊಡಿದ ನಂಜುಂಡು ಜಿಡೆದೆರ್ಪು ಉಚ್ಚು. ಎಂಚಿನ ಒಂಜಿ ಪಾತೆರ ಪವರ್ಫುಲ್ ಬಂದಾಗ ಆ ಕಲ್ಜಿಗ ಬರ್ಪಿನ ಉದಕ್ಕೊಂಜಿ ಆ ಭಾಷೆಯನ್ನು ಎಂಚ ಒಂಜಿ ಐಕ್ ಕೊರ್ತೆರ್ತುಲೆ. ಕುತ್ತೊಡಿದ ನಂಜಿ ಎತ್ತಿನಂಚಿನ ಏಳು ಕಂದೊಡಿ ದಿಗ್ದಿನಂಚಿನ ಕುತ್ತೊಡಿ ಅಂಚಿತ್ತಿನ ಜಿಳೆದೆರ್ಪು ಉಚ್ಚು, ಕಾರ್ಚೊಟ್ಟು ಮೂಂಕೊರ್ದ ಮಚ್ಚರದ ತುಚ್ಚು. ಇನಿ ಐಕ ಸರೀತ ರೂಪ ಬರೋದುಂಡು, ಸರಿತ ರೂಪ ಬರೋದುಂಡು. ಇನಿತ್ತ ವಿಕೃತ ಮನಸ್ಸು ಎಂಚಿನ ಅಂದು ಕೇಂಡ ಆ ಕುತ್ತೊಡಿಗೆ ಇನಿ ಸರಿಯಾತರು. ಏಪ ಒರಿಯನು ಮೋಸೊಡು ದೆಪ್ಪುನು ಒಂಜೇ ಒಂಜಿ ಅತ್ತಂದೆ ಬೊಕ್ಕ ಸೀದದ ವ್ಯವಹಾರೊಳಿಚ್ಚಿ ಅಂಚ ಆ ಕಣ್ಮೀಸೆ ಕುಪುಲ್ ಕೆಂಪು ಕರ್ಗಂಡ ಕಾಲೆ, ಕುತ್ತೊಡಿದ ನಂಜುಂಡು ಜಿಳೆದೆರ್ಪು ಉಚ್ಚು. ಅಂಚ ಆ ಕಲ್ಜಿಗ ಮೂಲು ಬನ್ನಗ ಬತ್ತದು ಮೊಕಲಿಗೆ ಸುರು ಮಲ್ತೀನಿ ಎಂಚಿನ ಅಂದ್ ಕೇಂಡ ಅಮಲು ಕೊರ್ನಿ. ಮೊಕಲಿನ ಪರ್ರೆ ಕಲ್ಪಾಯಿನಿ, ಮೊಕಲ್ನ ಬುದ್ಧಿ ಹಾಳು ಮಲ್ತೀನಿ, ಒರಿಯನು ಕಂಟ್ಯೊಂದ್ರೆ ತುಯಿನಿ ತೂಪಾಯಿನಿ ಅಂಚ ಮಲ್ತದ ಮೂಲು ಮೊಕಲೇನು ವಿಘಟನೆ ಮಲ್ತದ. ಮೊಕಲೇನು ತರೆಮಂಡೆ ಪತ್ತಾದು ನೆತ್ತೆರದ ಓಕುಳಿಡು ಮಡಿ ಮಲ್ತದ. ಅಪಗ ಗೊತ್ತಾಂಡು ಒಂದು ಮಿತ್ತಲೋಕದಕುಲು ಕಡಪುಡ್ದಿನ ಇಂಚ ದಯಗಾಂಡು ಪಂಡ ಅಕುಲು ವಿಮರ್ಶೆ ಮಲ್ಪುವೇರು. ವಿಮರ್ಶೆ ಮಲ್ತದ ಕಲ್ಜಿಗೋನು ಪತ್ತುವೇರು ಪಾತ್ತದ. ಆಯನ ಬಲತ್ತ ಕಾರಿಗೆ ಬಂಗಾರದ ಸಂಕಲೆ, ದತ್ತ ಕಾರಿಗೆ ಬೊಲ್ಯದ ಸಂಕಲೆ, ಒಕ್ಕೋಗು ಕರ್ಬದ ಸಂಕಲೆ ಪಡೆದು ಆಯನ ಅಟ್ಟೋಡು ಕಟಪಾಡುವೇರು. ಮುಂದು ಆಯ್ಕೊಂಜಿ ರೂಪ ಕೊಡ್ತೀನಿ, ಮನುವಿಟ್ಟಿಯರು ಒಂಜಿ ರೂಪ ಕೊಡ್ತೀನಿ. ಆರು ಬಾರಿ ಪೊರ್ಲುಡವೇನು ಬಂತೇರು. ನೂದು ಕುದುರೆದೆಯಾಗ ಪರ್ಪಿಯ ಮಲ್ದ ಬೋಗೊಡುತ್ತಿನಂಚಿನ ಇಂದ್ರನ ಪಟ್ಟುಗು ದಂಡದೆ ತೊಂದು ಪೊಪ್ಪಿನಂಚಿನ ಪೊರ್ತುಡು, ಆನೆದ ಸಾಲಡು ಆನೆ ಕಟ್ಟಾಲೆ, ಕುದುರೆದ ಸಾಲಡು ಕುದುರೆ ಕಟ್ಟಾಲೆ, ವಿರೂಪಗರಿ ಮಡುಕೊಡರಿ ಆ ರಾಜಂದೋಲುದ ಬಿರ್ದಡೆ, ಸ್ವರ್ಗದ ಪೀಠೋಗೋ ಪಿದಗಡೆ ದಂಡು, ಅಂಕೊಡು ಗೆಂದುನು ಎಂಕುಲೆ ಪನೊಂದು ಆ ನಾಟಕೋಡ ಅವಿನೊಂಜಿ ತೂಪಿನ ಪೊರ್ಲೇ ಬೇತೆ. ಅದೇನು ದಾಯಿಗೆ ನೆನಪು ಮಲ್ತೆ ಅಂದ ಕೇಂಡ ಆ ಮನುವಿಡ್ಯರು ಇನಿ ನಂಕ ನಾಟಕ ಕ್ಷೇತ್ರೊಡ್ದು ದೂರ ಪೋದುಪ್ಪರೆ ಯಾವು ಆಂಡ ಅರ್ನ ಒಂಜಿ ಆ ಪ್ರಾಯದ ಪೊರ್ತುಡು ನಂಗೆ ಅರೇನು ನೆನಪುದಾಯ ಮಲ್ಪೋಡು ಅಂದು ಕೇಂಡ ಆ ಬಲಿನ ಕಥೆಕ್ಕೆ ಆ ಒಂಜಿ ನಾಟಕಗೂ ಹೊಸ ರೂಪನು ಕೊಡ್ತಿನಾರು ಮನುವಿಡ್ಯರು. ಯಾಪ ನಂಗೆ ನಮ್ಮ ಗಿರೀಶ್ ಕಾರ್ನಾಡ್ರೆನ ನಾಟಕಲೆಂತೂಪ, ಲಂಕೇಶ್ನ ನಾಟಕಲೆಂತೂಪ, ಕನ್ನಡೋಡು ಇನಿ ಅಕಲ್ನಂಚಿನ ನಾಟಕ ಬರೆಯದು ಆ ಕನ್ನಡ ಭಾಷೆಗೆ ಆ ಕನ್ನಡದ ವಿಷಯಲೆಗೆ ಜೀವದಿಂಜಾದಿನ ಕುಲಾಕುಲು ಅಂಚೆನೆ ತುಳುಕು ಜೀವದಿಂಜಾದಿನಾರು ಮನುವಿಡ್ಯರು ಆ ಬಲೀಂದ್ರನ ಆ ಕತೆ ಇಟ್ಟು ಪೊಳಲಿ ಶೀನಪ್ಪ ಹೆಗಡೆರು ಆ ಅಮೃತ್ ಸೋಮೇಶ್ವರರು ಬೊಕ್ಕ ಮನುವಿಡ್ಯರೆ ನಮ್ಮ ಮೂಜಿ ಜನನು ಮುಖ್ಯವಾದ ಐಟು ನೆನಪು ಮಲ್ಪೋಡು ದಿಂಜ ಜನ ಬಲಿನ ಕಥೆನ ಬರೆತಿನ ಕುಲುಲ್ಲೇರು. ನಂಕ್ ಇನಿದಾದ ಬೋಡು ಒಂದು ಕೇಂಡ ಆ ತುಳುನಾಡು ಇರಕಡೆ ಪಂಡರತ್ತ ವೈದಿಕ ಅಂದ್ ಆ ಒಟ್ಟುಗೂ ಅವೇ ಚೌಕಟ್ಟಡ ಇನಿ ನಮ್ಮನ್ನು ದುಂಕೊಂದುಲ್ಲೇರು ಪಂಡ ನಮ್ಮ ದಾಯಿಗಾಯ್ಕ ಬಲಿಯಾಯ ಆನಿ ಬಲಿ ಚಕ್ರವರ್ತಿ ಇಂಚ ಬಲಿಯಾಯೆ ಅಂಚನೆ ತುಳುವೇರು ಇನಿ ಬಲಿಯಾತೇರು, ಆಸೆಡು ಬಲಿಯಾತೇರು. ಆನಿ ಮೋಸೊಡು ಬಲಿಯಾತೇನತ್ತ ಇನಿ ತುಳುವೇರು ಆಸೆಡು ಬಲಿಯಾ ಒಂದುಲ್ಲೇರು. ಅಕಲ್ನ ಭೂಮಿನಿ ಕಳೆ ಒಂಡೇರು, ಆನಿ ಆಯೆ ಮೂಜಿ ಮುಟ್ಟುದೆ ತೊಂಡೆ ಇನಿ ಎಕರೆ ಗಟ್ಲೆ ತೊಂಡೇರಿ. ಮಲಮಲ್ಲ ಮಾರಿ ಕಾರ್ಖಾನೆಲೆಗೆ ಎಕರೆ ಗಟ್ಲೆ ತೊಂಡೇರಿ. ಇನಿ ಆನಿದ ರಾಜಕೀಯ ಬೇತೆ, ಇನಿತ್ತ ರಾಜಕೀಯ ಬೇತೆ. ಆನಿದ ರಾಜಕೀಯನೇ ಅವಲ್ಲ ಏರು ದೇವೇಂದ್ರ ಆ ಮಿತ್ತ ಪಂಥದ ದೇವೇಂದ್ರ ಇಡೇಗೆ ವಾಮನನ ಕಡಪುಡ್ನು ಅವನ್ ಕಲ್ಪನೆ ತೂಲೆ. ನಂಕ್ ಪುರಾಣ ನಡೆದನ ಇಜ್ಜ ಬುಕ್ಕೊಂಜಿ ವಿಷಯ, ವಾಮನೆ ಬೈದೇನ ಆ ಬಲಿನ್ ತೊರ್ದೇನ ಬುಕ್ಕೊಂಜಿ ವಿಷಯ. ಆಂಡ ಮಾತ್ರ ಆ ಐತಿಹ್ಯ ಏಪಲ ಸುಳ್ಳತ್ತು ಅವು ಇನಿಕ್ಕಲ ಮೂಲು ನಡತೊಂದು ಪುನಂಚಿನ ಸ್ಥಿತಿ ನಮ್ಮ ಇನಿ ತೂವೊಂದುಲ್ಲ. ಇನಿ ಈ ವಿಷಯ ನಂಗೆ ಮುಖ್ಯದಾದ ಅಂದಕೇಂಡ ಇನಿ ಬಲಿ ಬೇತೆ ಏರ್ಲತ್ತು ನಮನೆ ಇನಿ ಬಲಿ ಆವೊಂದುಲ್ಲ. ರಡ್ಡ ಅರ್ಥೊಡ ನಮ್ಮ ಇನಿ ತೂವೋಡು ಆನಿದ ಬಲಿ ಚಕ್ರವರ್ತಿ ಆಯೇ ವಾಮನನ ಕಾರ್ಗೆ ಬಲಿಯಾತಿನಿ. ಇನಿ ನಮ ತುಳುವೇರು ನಮ್ಮ ಬದುಕನು ನಮ್ಮ ಇನಿ ಬಲಿ ಮಲ್ತೊಂದುಲ್ಲ. ನಮ್ಮ ಆಸೆನೆ ನಮ್ಮನ್ನು ತೊರ್ತೊಂದುಂಡು ಇನಿ ಅತ್ರ ನಮ್ಮ ಬುದ್ಧಿಯೇ ಇನಿ ನಮ್ಮನ್ನು ತೊರ್ತೊಂದು. ನಮ್ಮ ಬೊಕ್ಕೊರಿ ತೊರ್ತೇಂದು ಯಪಲ ಪಂಪಿನೇ ಕರ್ತಜ್ಜಿ, ಅಕುಲ್ ನಮ್ಮನ್ನು ತೊರ್ತೇರು ಮುಕುಲ್ ತೊರ್ತೇರು ಪಂಪಿನೇ ಕರ್ತಜ್ಜಿ. ನಮ್ಮ ತೊರ್ಪುನೆಕ್ ತಿಕ್ಕಿ ಅತ್ತ ಅವು ನಮ್ಮ ತಪ್ಪು.
ಇತ್ತೆ ಪರ್ಬದ ಆಚರಣೆದ ಬಗ್ಗೆ ನಮ್ಮ ಪರ್ಪುಂದಾಂಡ ಬೇತೆ ನಮ್ಮ ಪರ್ಬೋಲು ಸುಮಾರು ಪರ್ಬೋಲು ಬರ್ಪುಂಡು ಈ ವಾರ್ಷಿಕ ಆವರ್ತನ ಮಸ್ತ್ ಪರ್ಬೋಲು ಮಾತ ಬರ್ಪುಂಡು ನೆಟ್ಟಿಂಚಿನ ವಿಶೇಷವನ್ನಾಗ ಒಂಜಿ ನಮ್ಮ ಪಿತೃಲೇನ ಆರಾಧನೆ ಮಲ್ಪುನಂಚಿನ ತೈತಿನಕಲ್ನ ಪರ್ಬ ಅಂದೇ ಉಂಡು ತೈತಿನಕಲ್ನ ಪರ್ಬ ಏನ್ ಹಿಡಿದು ನೀರ್ಮೀಪಿನ ಪರ್ಬದಾನೆ ಗೋಪೂಜೆ ಅಂದುಂಡು ಇತ್ತೆ ಸಾಮಾನ್ಯವಾದ ಗೋಪೂಜೆ ಪನ್ಪುಣನು ಈ ರೆಕಾರ್ಡ್ ಪಂಡರು ಈ ಬಲೀಂದ್ರ ಪನ್ಪುಣಾಯ ಒಂಜಿ ಕೃಷಿಕೆ ಆದಿಪ್ಪೋಡು ಅನ್ಪುಣ ಒಂಜಿ ಅಭಿಪ್ರಾಯ ಪಂಡರು ನಿಜವಾದಿತ್ತಿನ ಒಂಜಿ ಕೃಷಿಕಾಗ ತನ್ನ ಗೋವುದ ಮಿತ್ತಿತ್ತಿನ ಮೋಕೆ ಆಯೆ ಸಾಮಾನ್ಯವಾದ ನಮ್ಮ ಇತ್ತದ ಕಾಲಡವು ಈ ಭಾಗಡು ಮಸ್ತ್ ಕಮ್ಮಿ ಆತನು ಬುಡಾಯಿ ಪುಂಡ ಪ್ರಾಯಶಃ ಒಂದು ಉಪ್ಪರ್ಲೇಯವು ಪುಲ್ಯಕಾಂಡ ಇಲ್ಲದ ಗುರ್ಕಾಯರ ಲಕಿನ ಸೀದ ಪೋಪಿನಿ ಕಿದೆಕ್ ಪೋದು ಕೈಕಂಜಿಲಗಿ ಬೋಡುತ್ತಿನಂಚಿನ ಬೈ ಪಜಿರು ಪಾಡ್ದು ಐಡ್ದು ಬೊಕ್ಕ ಮೋನ ದೆಕ್ಕದು ಆಯೆ ಉಣ್ಪುಣು ಆಯೆ ನುಪ್ಪು ತಿನ್ನೋಡುಂದಾಂಡ ಸುರೂಟು ಕಂಜಿ ಕೈಕಂಜಿಲಗಿ ಕೊರ್ದು ಅವೇನು ತಿನ್ಪಿನಂಚಿನ ಮೊಕ್ಕೆ ಒಂಜಿ ಕೈಕಂಜಿಗೆ ಸೀಕಡು ಬುರುಂದಾಂಡ ತನ್ನ ಮನುಷ್ಯಗೆ ಒಂಜಿ ಸೀಕ್ ಬತ್ತಲೆಕ್ಕ ತಾನು ಕೊರಗುವೆ ಅವೊಂಜಿ ಜೀವ ಬಡ್ದು ಪೋಣುಂದಾಂಡ ಮನುಷ್ಯನ ಇಂಚ ಆಯನ ಸಂಸ್ಕಾರ ಮಲ್ಪೇರು ಅಂಚನೇ ಸಂಸ್ಕಾರ ಮಲ್ತದು ಅವೇನು ಕರಿಪುವೆ ಅವೇನು ಮಾತ ತೂಣುಂದಾಂಡ ಒಂಜಿ ಗೋವುದ ಮಿತ್ತು ಇತ್ತಿನಂಚಿನ ಆ ಮೊಂಕೆ ಅವೇನೊಂಜಿ ತನ್ನ ಮಗನೇ ನಂಗೆ ಸಂಪಾದನೆ ಮಲ್ಪುನಂಚಿನ ಒಂಜಿ ಮಗನೇ ಎಂದೆನ್ನುವೆ ಒಂಜಿ ಪೆತ್ತನು ತನ್ನ ಅಪ್ಪೆಂದೆನ್ನುವೆ ತನ್ನ ಪೇರು ಕೊರ್ದು ತಾಂಕುನಂಚಿನ ಪೆತ್ತನು ಒಂಜಿ ಅಪ್ಪೆಂದೇ ಎನ್ನುವೆ ಅಂಚಿನ ಗೋವುಲೆಗೆ ನಿಜವಾದ ಪೂಜೆ ಮಲ್ಪನಂಚಿನ ಒಂಜಿ ಸಂಸ್ಕಾರ ನಮ್ಮ ತುಳುನಾಡು ಅಥವಾ ನಮ್ಮ ದೇಶದ ಬೇತೆ ಭಾಗಗಳೆಲ್ಲ ಈ ಧರ್ಮಡು ಬೈದಿನ ಮುಂಚೆ ಒಂದು ವಿಶೇಷವಾದಿತ್ತಿನ ಒಂಜಿ ನಂಗೆ ಉಪಕಾರ ಮಲ್ದಿನಂಚಿನ ಆರು ಈರು ದೈವಾರಾಧನೆಡು ಮದಿಪು ಪನ್ನಗಳಂಚೆನೆ ಅವು ಎರು ಬಿತ್ತಿಗೆ ಕೈ ಕಂಜಿಲಗೆ ಜೋಕುಲು ಬಾಲ್ಲೆಗೆ ಆ ಎರು ಬಿತ್ತಿಗ್ಲ ಕೈ ಕಂಜಿಲಗ್ಲ ಜೋಕುಲು ಬಾಲೆಗ್ಲ ಸುಖ ಕೊರ್ಲ ಅಂದ್ ಪಂಡು ಆ ದೈವಡ ನಟ್ಟುನಂಚಿನ ಕ್ರಮ ಉಂಟು ಅಂಚಾದ ಕೃಷಿ ಪ್ರಧಾನವಾದಿತ್ತಿನ ಈ ಭಾಗಡು ನಮ್ಮ ಕೈ ಕಂಜಿಲಗೆ ಪೂಜೆ ಮಲ್ಪನಂಚಿನ ಒಂದು ಪರ್ಬದ ವಿಶೇಷವಾದಿತ್ತಿನ ಆ ಐಕ್ಲನ್ನು ಮೀಪಾದು ಐಕ್ಲಿಗೆ ಮಾತ ನಮ್ಮ ಅಲ್ಲಿ ಪೂತ ಮಾಲೆ ಮಾತ ಪಾಡೊಂದಿತ್ತೇರು ತುಂಬ ಕೊಂಬುಗು ಸುಣ್ಣದ ಬಟ್ಟ ಪಾಡ್ದು ಮೇಯ್ಕೆ ಎಣ್ಣೆ ಪೂಜಿದು ರಾತ್ರಿಗೆ ತುಡರ ತೋಜಾದು ಐಕ್ ಗಟ್ಟಿ ಒಂದೇನು ಮಾತ ಕೊರ್ದು ಒಂಜಿ ದಿನತ್ತ ಆ ಗೋಪೂಜೆ ಬಂದ್ಪುನಂಚಿನ ಇನಿತ್ತ ಗೋಪೂಜೆ ಹಿಡ್ದಲ್ಲ ಅನಾದಿ ಕಾಲ ಹೊಡ್ದು ಬೈದಿನಂಚಿನ ಒಂಜಿ ಕ್ರಮ ಐಡ್ದು ಬೊಕ್ಕ ಇರೆಗ್ ಬರ್ಪುನ ಅಂತ ಪರ್ಬದ ಪಾಡ್ಯ ಪರ್ಬದ ಪಾಡ್ಯಗೂ ನಮ್ಮ ಕೈ ಕಂಜಿಲಗೆ ಎಂಚ ಆಹಾರನ ಕೊಡ್ತಾ ಅಂಚ ನಮ್ಮ ಇಲ್ಲಡು ಮಲ್ದಿನಂಚಿನ ತಿಂಡಿ ಮಾತ ತೆನಸ್ಲೇನು ಮಾತ ಬಡ ಬಗ್ಗರಿಗೆ ಮಾತ ಕೊರ್ಪುನಂಚಿನ ಒಂಜಿ ಕ್ರಮ ಇತ್ತು ಆ ಕಾಲ ಇನ್ನು ಇಲ್ಲೆಲ್ಲ ಆಕಳು ಬರೊಂದಿತ್ತೇರು ಆಕಳಿಗೆ ಮಾತ ಕೊರೊಂದಿತ್ತೇರು ಪರ್ಬದ ದುಮನಾಣಿ ಮಾತ ಬೇಲೆ ತಕ್ಳಿಗೆ ಮಾತ ಅರಿತಾರ ಈ ಬೆಲ್ಲ ಕುಂಟು ಒಂದು ಮಾತ ಕೊರ್ಪುಣಂಚಿನ ಭಾರಿ ಕ್ರಮಬದ್ಧವಾದಿತ್ತಿನ ಈ ಪರ್ಬ ಒಂಜಿ ಕಾಲಡು ನಡೆತೊಂದಿತ್ತು ಅವೇಲಕ್ಕ ನಮ್ಮ ಕೃಷಿತ್ತ ಸಾಮಾನ್ಲೆಗೆ ಮಾತ ಮಾತ ಉಪಕರಣ ಒಂದು ಸಲಕರಣೆ ಉಂಡು ಅವೇನು ಮಾತ ಒಂಜಿ ಕಡೆ ಇಟ್ಟು ದೀದು ಐಕ್ ತುಡಾರ್ ತೋಜಾವನ ಅಥವಾ ನಮ್ಮ ಕಂಡೊಲೆಗೆ ಪೋದು ಅವಳು ನಮ್ಮ ತುಡರ್ ದೀದು ಬಜಿಲು ಐಕ್ ಒಂದೆತ್ತ ತಾರೈ ತುಂಡು ಬಚ್ಚಿರೆ ಪೂಲು ಜಾಮ್ಗ ತಪ್ಪು ಒಂದೇನು ಪೂತ ಪಾಡ್ದು ಆ ಬಲೀಂದ್ರನು ಲೆಪ್ಪುನಂಚಿನ ಕ್ರಮತ್ತ ಪೊರ್ಲು ಇನ್ನು ಈರ್ ಪಂಡ್ಲೆಕ್ಕ ನಮ್ಮ ಭೂಮಿ ಮಾತ ಕರಿದುಕೊಂಡು ಕೃಷಿ ಬದುಕು ಕರಿಯೊಂದುಂಡು ಅಪ್ಪಗ ಒಂದು ಕಾಲಿ ನೆನಪಾದೆ ಒರಿಗಿನಂಚಿನ ಕಾಲ ಬತ್ತುಂಡು ಪನ್ಪುಣ ನಂಕೊಂಜಿ ಬೇಜಾರು ಸಂಗತಿ ಅಂಡ ಈ ಸಂದರ್ಭಡು ಎಂಚ ನಮ್ಮ ತುಳುನಾಡದ ಪರ್ಬ ನಡತೊಂದು ಪನ್ಪುಣ ನಮ್ಮ ಇತ್ಯದ ಪೀಳಿಗೆಗೆ ತೆರಿಪಾವನಂಚಿನ ಒಂಜಿ ಪ್ರಯತ್ನ ಅಕುಲು ತೆರಿಪಾದಿರಿ ತುದುಲೆ ಅಕುಲು ಸಾಹಿತ್ಯದ ಮೂಲಕಡು ತೆರಿಪಾದವೇನು ದೀತೇರಿ
ಇನಿ ನಂಗೆ ವಾಟ್ಸಪ್ ಬತ್ತಿನ ಒಂಜಿ ಆ ಮೆಸೇಜ್ ಮಾತ್ರ ಉರಿಯುನತ್ತಂದೆ ಅವು ನಿಜವಾದ ನಮ್ಮ ಅವೇನು ಈ ಏಪ ನಮ್ಮ ಓದುನ ಸಂಸ್ಕೃತಿ ಆ ಬರೆಪಿನ ಸಂಸ್ಕೃತಿ ಆ ಲೈಬ್ರರಿದ ಸಂಸ್ಕೃತಿ ಉಂಟು ಅವು ಏಪಲ ನಾಶಾವರೆ ಬಲ್ಲಿ ಅಕುಲು ದುಂಬುದ ಅಕುಲು ಪೊಕ್ಕಡೆ ಅವೇನು ಬರೆತಿಜೇರಿ ಅವೇನು ತೂಡ್ ನಮ್ಮ ಆ ಕಥೆನ ಆ ಪಾಠದಲ್ಲಿ ನಮ್ಮ ತೂಪಿನ ಬಾರಿ ಅಗತ್ಯ ಉಂಟು ಬೊಕ್ಕ ಡಾಕ್ಟರ್ ಪಣಿಲೆಕ್ಕ ನಾನು ಬರಿತೀನುಂಡು ಗಿರೀಶ್ ಶೆಟ್ರು 3 ದಿನದ ಸಂತ್ಯಕ್ಕ ಅಗ್ಗತ್ತಲ ಅಮಾವಾಸ್ಯೆ 7 ದೀಪವನ್ನು ಹಚ್ಚಿ ಇಡುವೆ 5 ಬತ್ತಿಗಳನ್ನು ಇಡುವೆ ಕೊನೆಗೆ 3 ಬತ್ತಿಗಳಲ್ಲಿ ಮುಗಿಸುವೆ ಬಳಿ ಬರುವಾಗ ಬಲೀಂದ್ರ ಬರುತ್ತಾನೆ ಅಂತ ಬರೀತೇನೆ ಭಾಸ್ಕರ್ BS ಪರಶುರಾಮ ಸೃಷ್ಟಿಡು ಬಲಿಯೇಂದ್ರನ ರಾಜ್ಯ ಅಂದ ಅಂಚನೆ ಪೂರ್ಣಿಮೆಗೆ ಇಡ್ತು ಒಂದಲ್ಲ ನಜೀರ್ ಅಹಮದ್ ಸೊಲ್ಮೇಲು ರಷ್ಯರ್ದು ಬರೆಪಿನಿ ಹ್ಯಾಪಿ ದೀಪಾವಳಿ ರಷ್ಯಡ್ ಎಲ್ಲ ಸೆಲೆಬ್ರೇಟ್ ಮಲ್ಪುವ ನಿಕುಲ್ ಮಾತಾ ಬಲೆ ರಷ್ಯಾಗಂದು ಅಂತೀರಿ ಮಾತ ಕಡೆಟ್ಲ ತುಳುವೇರು ಒಲ್ಪ ಪೋತೇರಿ ಅಂಚನೆ ನಾರಾಯಣ ರೈ ಕುಕ್ಕೊಳ್ಳಿ ನಮ್ಮ ಏಪಲ ಮೂಲ ನಂಬಿಕೆನ ಮದ ಪರೆಬಲ್ಲಿ ಮೂಢ ನಂಬಿಕೆಗೆ ತರೆ ಕೊರ್ರೆಬಲ್ಲಿ ಎಂದು ಒಂದಲ್ಲ ಇತ್ತ ನಂಕಿತ್ತಿನ ಪ್ರಶ್ನೆ ದಾದ ಅಂದ ಕೇಂಡ ಪರಶುರಾಮನ ಒಂಜಿ ಒಂದು ಲಕ್ಕಿ ಪ್ರಶ್ನೆ ನಂಕ್ ಬಲಿ ಎಂದ್ರಿ ಇನಿ ಪರಶುರಾಮಿ ನಂಗೆ ಮುಖ್ಯ ಆತ್ ಇನಿ ನಂಗೆ ಬೋಡ್ತೀನಿ ಬಲಿಯೇಂದ್ರಿ ದಾಯಕೇಂಡ ಒಂದು ಬಲಿಯೇಂದ್ರನ ರಾಜ್ಯ ತುಳುನಾಡು ಬಲಿಯೇಂದ್ರನ ರಾಜ್ಯ ಡಾಕ್ಟರ್ ಪೆತ್ತದ ವಿಷಯಡು ಪಣ್ಣಿನ ಐಕ್ ನೂದೆಕ್ಕು ನೂದವು ಸತ್ಯ ದಾಯಕೇಂಡ ತುರುನಾಡು ಒಂದು ತುರುನಾಡುಲ ಅಂದು ತುಳುನಾಡುಲ ಅಂದು ತುರು ಬನ್ನಾಗ ಪೆತ್ತ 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 ಕೈ ಕಂಜಿ ತುರುನಾಡು ಐತ್ ಮಿಲ್ಲ ದೇವೇರಿಜ್ಜಿ ನಂಕ್ ಐದು ಮಲ್ಲ ದೇವೇರಿಜ್ಜಿ ಐತ ಪಡಿಕೆ ಆವಡು ಐತ ಅಂಬಿ ಆವಡು ಅವೇ ನಂಗೆ ಬಾರಿ ಮಲ್ಲ ಮರ್ದು ಮಾರಿ ಮಲ್ಲ ಪ್ರಸಾದ ಅಂಚಿತ್ತಿನ ನಂಬುದಿನ ಕಲೋ ತುಳುವೇರು ಆ ಗೋಪೂಜೆ ಬಲೀಂದ್ರ ಪೂಜೆ ಐಡ್ದು ಬೊಕ್ಕ ನಮ್ಮ ಓ ಸಂಪತ್ತಿನ ಪೂಜೆ ಮಲ್ಪುನ ಅಂಚಿನ ಪೂರ ಕ್ರಮಕ್ಕೂ ಐಟ್ ಆಪುಂಡು ನಂಗೆ ಇನಿ ದಾದ ಬೋಡು ಒಂದು ಕೇಂಡ ನಮ್ಮ ಕಂಡ ಕಲ ಇನಿ ಇಚ್ಚಿ ಇತ್ತ ಬಲೆಕಿ ಮರದೀದು ಕುದುಕ ತಪ್ಪು ಪಾಡ್ದು ಪಾದೆ ಪೂ ಪಾಡ್ದು ಗೊಂಡೆ ಪೂ ಪಾಡ್ದು ನಮ್ಮ ಬಲಿನ ಲೆಪ್ಪುವ ಅಂದು ಪನ್ಪ ಇನಿ ನಮ್ಮ ಫ್ಲಾಟ್ ಇಡ್ಕುಲು ಒಂದು ಬಲಿನ ಲೆತ್ತನ್ನ ಬಲಿಕ್ ಬರ್ರೆ ಅಪ್ಪುಡ ಬಲೆಂಕಿ ಮರದಿ ಬಲೆಂಕಿ ಮರದಿ ಅದೈತೆ ಅವಳು ಆಪುಜಿಂದ ಈ ಫ್ಲಾಟ್ ತಗುಲು ಕನಿಷ್ಠ ಒಂಜಿ ಕುಟುಂಬ ಅನ್ನೆನ್ನದು ಮಾತೆಲ್ಲ ಒಟ್ಟು ಸೇರಿದು ಆಚರಣೆಯನ್ನು ಮಲ್ತೆರನ್ನ ಆ ಜೋಕ್ಲಗಿ ಈ ವಿಷಯ ಗೊತ್ತಾಪುಂಡು ಒಂದು ಇಂಚಿನ ಪರ್ಬ ಪಟಾಕಿ ಪುರ ಬೊಕ್ಕ ಬತ್ತಿನವು ಪಟಾಕಿ ಪನ್ಪುನ ಮೂನೋಡು ಇಜ್ಜ ಅಂದಿನ ಅಂಚಿನ ಸಂಭ್ರಮ ಅಂದ್ ಪನ್ಪುನ ಒಂದಕ್ಕೋಸ್ಕರ ಇನಿ ಎಲ್ಲಿಡಿದ ಮಾಲೆ ಮಾತ ಇಲ್ಲಡ್ಲ ಪಾಡುವೆರು ಆ ತೆಟ್ಟೆ ಮುಗಿಯುಂಡು ಪರ್ಬ ಪನ್ಪುನ ಎಲ್ಇಡಿ ಇದ ಮಾಲೆಲ ಪಟಾಕಿಲ ಬೊಕ್ಕ ಸ್ವೀಟ್ ಸ್ವೀಟ್ ಪರ್ಬದ ಸ್ವೀಟ್ ಮಾತಿರ್ಲ ಒಡೆ ಊಟ ಮಾಡಿ ಇತ್ತೇನೆ ಪರ್ಬದ ಸ್ವೀಟ್ ಬರ್ರೆ ಶುರುವಾತ ಹೋಟೆಲ್ ಅಂಗಡಿದ ಬಿಸ್ನೆಸ್ ಆ ರೆಕಡ್ ಪನ್ನೆಂಚಿನ ಗೋಳಿದೆರೆ ತಗಟ್ಟಿ ಪೊಂಗಾರದ ಪೊನ್ನದೆರೆ ತಗಟ್ಟಿ ಅವು ಮಾತ ಕರಿದು ಪೋಂಡು ಇತ್ತ ಮಂಜುಲ್ದೆರೆ ತಗಟ್ಟಿ ಹಲೋ ನಮಸ್ಕಾರ ನಮಸ್ಕಾರ ಪ್ರಕಾಶ್ ಪನ್ಲೆ ಯಾನ್ ಇತ್ತೆ ನಮ್ಮ ಬಲಿ ಲೆಪ್ಪುಣೆಕ್ಲ ಕಾವೇರಿ ಸಂಕ್ರಾಂತಿಗೆ ಪೊಲಿ ಲೆಪ್ಪುಣೆಕ್ಲದ ಸಂಬಂಧ ಉಂಟಾ ಅದು ಒಂಜಿ ಪ್ರಶ್ನೆ ಇದೆ ಎಂಕ್ಲವರ್ಡು ಬಾರಿ ಎಂಕ್ಲ ಕೃಷಿ ತಕ್ಲ ತುಂಬ ಬಾರಿ ಪೊಲಿ ಲೆಪ್ಪು ಅಂತ ಇತ್ತೆ ಪೊಲಿ ಲೆಪ್ಪರೆ ಎಂಕ್ಲೆ ಕಂಡ ಪಣಿ ತಿಪ್ಪನೆ ಆಮೇಲೆ ಪೊಲಿ ಲೆಪ್ಪುನ ಅವಕಾಶ ಇದ್ದಿದೆ ಪಂಡತ್ತೆ ಈ ಕಾವೇರಿ ಸಂಕ್ರಾಂತಿ ಹಬ್ಬಗ ಪೊಲಿ ಎಂಕ್ಲ ಪೊಲಿ ಎತ್ತುಜಿ ಇಲ್ಲಡಿ ಹಾ ಅಂಚ ಎಂಕ್ಲತೆ ಬಲೀಂದ್ರಾಗ ಬಲಿ ಲೆಪ್ಪುವ ಅವು ನಿಕ್ಲ ಕಾಪು ಉಡುಪಿದ ಕಡೆ ಎಂಕ್ಲ ಬಲಿ ಲೆಪ್ಪುಜ ಆ ಪೊಟ್ಲೂಡು ಎಂಕ್ಲ ಬಲಿ ಇಜ್ಜಿ ಈ ಪುತ್ತೂರು ಮರ್ಗಿಲ್ಡ್ ಆ ರೀತಿದ ಬಲಿ ಲೆಪ್ಪುಜ ಎಲ್ಲಿ ಲೆಪ್ಪುರು ಏನ ಅವೇ ಕೇಳ ಈ ಕಾವೇರಿ ಸಂಕ್ರಾಂತ ಪೊಲಿ ಲೆಪ್ಪುಣೆಕ್ಲ ಬಲಿ ಲೆಪ್ಪುಣೆಕ್ಲದಲ್ಲ ವೈಎಂ ಶೆಟ್ರಿಗೆ ಐತ ಬಗ್ಗೆ ತೆರಿದಿಪ್ಪುವುದು ಎನ್ನೊಂದು ಇತ ನಮ್ಮ ಕೈದರ್ಪುನಗ ಪಡಿಮುಟ್ಟುಂಡ ಒಂಜಿ ಪೊಲಿ ಲೆಪ್ಪು ಬಲಿ ಲೆಪ್ಪುನು ನಮ್ಮ ಬಲೀಂದ್ರನ ಲೆಪ್ಪುನು ಆ ಪಿತೃ ಪೂಜೆದ ಸಂಕೇತವಾದ ಭೂಮಿಗೆ ಬೊಲ್ಪುದಿದು ಆ ಪ್ರಕೃತಿ ಆರಾಧನೆನ ಮುಖ್ಯ ದಿವೊಂದು ನಮ್ಮ ಕರಿದು ಪೋತಿನ ಬಲಿನ ನಮ್ಮ ಲೆಪ್ಪುನು ಅಂಡೆ ಆಂಡ ಪೊಲಿ ಪಂಡದಾದ ಅಂದ್ಕೆಂಡ ಪೊಲಿ ಪಂಡ ಸಮೃದ್ಧಿ ತುಳುವೆರೆಗೆ ಸಂಪತ್ತು ಸಮೃದ್ಧಿಯಿಂದ ಅರ್ಥ ಈರು ಆ ಕೊಡಿ ಹಿಡಿದು ಕೊಟ್ಟಾರೆ ಮುಟ್ಟ ಬೆನ್ನಿ ಬೆಂದದು ಕೈತ ಕಟ್ಟನ್ ಜಾಲಕ್ ಅಂತ ಪಾಡ್ದು ಐಕ ಆನೆದೀದು ಬಡ್ಡ ಪಡಿದೀದು ಆ ಪಡಿಕೊಂಜಿ ಸೂಡಿ ಕಟ್ಟದು ಅವೇನು ಆಮೇಟ್ ಈಮೇಟ್ ಮುಜಿ ಮುಜಿ ಜನ ಹತ್ರ ನಾಲ್ನಾಲ್ ಜನ ಅವೇನು ಪಡಿಕ್ ದಾರ್ತದು
ಆ ಪಡಿಟ್ ಬಾರು ಮಿತ್ತು ಬತ್ತದು ಆಯ್ತ ಕೋಲುಗು ಮುಟುನಾಗ ಆನೆಗೆ ಮುಟುನು ಒಂದರ್ಥ ಆನೆಗೆ ಮುಟುನಾಗ ಐಕ್ 4 ಮೇಕಲ ತಾರ ಇದರ್ತದೆ 4 ಆಯ್ತ ಕಾರ್ಲೆಗ್ ತಾಗಾದು ತಾರ ಇದರ್ತದೆ ಅಪಗ ಲೆಪ್ಪು ನಂಚಿನ ಒಂಜಿ ಕ್ರಮ ದಯಾನು ಪನ್ನಾಗ ಪೊಲಿ ಆಜಾಲ ಪೊಲಿ ಈಜಾಲ ಪೊಲಿ ಐಡ್ದು ಬೊಕ್ಕ ಕುಡೊಂಜಿ ಕೇನು ಮರತೆ ಐಡ್ದು ಬೊಕ್ಕ ನಮ್ಮ ತುಪ್ಪೆ ಪಾಡ್ನಾಗ ಈ ಕಾವೇರಿ ಸಂಕ್ರಾಂತಿ ಬಂಡಾರತ್ತೆ ಕಾವೇರಿ ಸಂಕ್ರಾಂತಿ ದುಂಬು ಬಾರು ಪೂರ ಉಲಾಯಿ ಬೂರೋಡು ಬೈದ್ ಪೂರ ಮುಟ್ಟೆ ಆವೋಡು ಐಡ್ದು ಬೊಕ್ಕ ನಮ್ಮ ತುಪ್ಪೆ ಪಾಡುನು ಕಾವೇರಿ ಸಂಕ್ರಾಂತಿಗೆ ಪೊಲಿ ಲೆಪ್ಪುನ ಕ್ರಮ ಇಜ್ಜಿ ಅತ್ತ ಈರ ಪಡಿಮುಟ್ಟಿನದಾಗ ಐದು ಪಂಡರತೆ ಆಜಾಲ ಪೊಲಿ ಈಜಾಲ ಪೊಲಿ ಆಜಾಲ ಪೊಲಿ ಆಜಾಲ ಪೊಲಿ ಈಜಾಲ ಪೊಲಿ ಎಲ್ಪತ್ತೇಲಿ ಜಾಲ ಪೊಲಿ ಪಂಚ ಪಾಂಡ್ಯರಿಕ್ಕಲ ಪೊಲಿ ನಿತ್ಯ ದೇವರಿಕ್ಕಲ ಪೊಲಿ ಅಪ್ಪೆ ಬೆರಿಯ ಬಾಲೆಲು ಬನ್ನೆಂಗೆ ಬರಡು ಪೆಡದ ಬೆರಿಯ ಕೆನ್ನಿಲು ಬನ್ನೆಂಗೆ ಬರಡು ಪೇರು ಉರ್ಕರ್ನೆಂಗೆ ಉರ್ಕರಡು ಕಡಲ ಸೆಲೆ ಮಗರ್ನೆಂಗೆ ಬರಗೋಡು ಬಲಿಪ ಬೀಗೋಡು ಬರಡು ಕುಲ್ಕ ಕೂಲೀಡು ಬರಡು ಮಧುಬಲು ಬನ್ನಗು ತರೆ ಬನ್ನೆಂಗೆ ಬರಡು ಕೆರ್ಮಲು ಬನ್ನಗು ಮಿರೆ ಬನ್ನೆಂಗೆ ಬರಡು ಎಂಕಲ್ನ ತುಳುನಾಡಿಗೆ ಪೊಲಿ ಬರಡು ಎಂಕಲ್ನ ಜಾಲಿಗೆ ಪೊಲಿ ಬರಡು ಮರಿಕುರ್ಲೆ ಮಗರ್ಲೆಕ್ಕಾವಡು ಪಿಲಿಕುರ್ಲೆ ಪಿಜಿರ್ಲೆಕ್ಕಾವಡು ತುಪ್ಪೆ ಪಾಡೋಡು ಸಿರಿದಿಯೋಡು ಕಡಲು ತೂಡು ಬಂದು ಅವು ಆ ಪೊಲಿ ಬೇತೆ ಈ ಬಲಿ ಬೇತೆ ಅವು ರಡ್ಡು ಮೂಜಿ ಸಂದರ್ಭಡ್ಲ ಲೆಪ್ಪುಡು ಬೈತ ಮುಟ್ಟೆದ ಮಿತ್ತು ಉಂತುದಲ ಪೊಲಿ ಲೆಪ್ಪುನ ಉಂಡು ತುಪ್ಪೆದಕ್ಕೆ ಸಿರಿದಿ ಓಟಲ ಪೊಲಿ ಲೆಪ್ಪುನ ಉಂಡು ಜಾಲಡ್ ಬಾರು ಆನೆಗೆ ಮುಟ್ಟುಂಡಲ ಪೊಲಿ ಲೆಪ್ಪುನ ಉಂಡು ಕಾವೇರಿ ಸಂಕ್ರಾಂತಿ ಯಾರು ಪಂಡೇರು ಕಾವೇರಿ ಸಂಕ್ರಾಂತಿ ಒಂಜಿ ನಂಬಲ್ಗೆ ಉಂಡು ಇಂಚ ಮನ್ನಗ ನಮ್ಮ ಉಲಾಯ್ಡ್ ಬಾರನ್ನು ರಾಶಿ ಪಾಡ್ನೆತ್ತ ರಾತ್ರಿದ ಪೊರ್ತುಗು ಆ ಬಾರು ಜರಿದು ಒಂಜಿ ಭಾಗ ಕಾವೇರಿಗೆ ಪೋದು ಮುಟ್ಟುಂಡು ಅನ್ಪಡಂಚಿನ ಒಂಜಿ ಕ್ರಮ ಆನಿ ಮಣ್ಣಿ ಮೈತದು ಕುಡುಂಜಿ ನಮ್ಮ ಪುಲಿ ಪಾಡುನ ಕೇಂಡ ಬಾರನು ಒಂಜಿ ದಿನ ದರ್ತಿನ ಬಾರನು ಉಲಾಯಿ ಕೋಣೆಗೆ ರಾಸಿ ಪಾಡ್ದು ಐಕ್ ಬುಂಜನು ತಡ್ಪೆಡು ಬುಂಜಲ ಬಾರ್ಲ ಬೆರಸಿದ್ ಐಕ್ ಮೂಜಿ ಅತ್ತಡ ಐನ್ ನಾಮ ಪಾಡ್ರೆ ಉಂಡು ಗೀಟ್ ಪಾಡ್ರೆ ಉಂಡು ಐಕ್ಲ ಪೊಲಿ ಪಾಡುನು ಆ ಪೊಲಿ ಪಾಡಿನ ಈರ್ನ ಬೊಂಜ ಅದ ಆ ಗುರ್ತ ಉಂಡತೆ ಅವು ಜರಿದು ಮಾಜುಂಡು ಆನಿ ರಾತ್ರಿಗೆ ಎಂದು ಪಂಪನಂಚಿನ ನಂಬಿಕೆ ಈ ರೀತಿ ಕೈತ ಕಟ್ಟನು ಜಾಲಿಗೆ ಪಾಡ್ನೆಟ್ಟು ಒಂಜಿ ಕಟ್ಟನು ಪಡಿಕ ಕಟ್ಟನುಂದಾಂಡ ಮೂಜಿ ಸೂಡಿನ ನಮ್ಮ ಇಲ್ಲದ ಮಾಡುಗೆ ದಕ್ಕುನು ಆ ಮಾಡುಗೆ ದಕ್ಕಿನ ಆ ಮೂಜಿ ಸೂಡಿನ ಈ ನಲಿಕೆ ಸಮಾಜದಕ್ಕೂ ಬತ್ತದು ಅವೇನು ತೆಂಬರೆ ಬಟ್ಟದು ಒಂಜಿ ಪಾಡ್ದನ ಪಣ್ಣದು ಎಂಕಲ್ನ ಆ ಭಾಗಡು ಆ ಪೊಲ್ಸಿದ ಆ ಮೂಜಿ ಒಂದೇನು ಸೂಡಿನ ಗೆತ್ತದ ಅವೇನು ಪುಜೆಂಕದ ಆಯ್ತ ಬಾರನ್ನು ಪತ್ತೊಂದು ಬಕ್ಕ ಇಲ್ಲದ ಒಂಜಿ ಪಡಿ ಬಾರು ಕೊನ್ನೇನು ಪತ್ತೊಂದು ಪೋಪೇರು ಆಯ್ತ ಪರ್ಬದ ಬೆರಿ ದುಮ್ಮನ ಒಂತ ದಿನಕ್ಕೂ ದುಂಬು ಪಂಬದ ಸಮಾಜದಕ್ಕೂ ಒಂಜಿ ಬಲೀಂದ್ರನಾನೇ ಪೊರ್ಲುದ ಒಂಜಿ ವೇಷ ಪಾಡೊಂದು ಬತ್ತದ ತೆಂಬರೆ ಬಟ್ಟದು ಇಡೀ ಈ ಬಲೀಂದ್ರನ ಕಥೆನ ಪಂದು ಪೋಪುನಂಚಿನ ಎಂಕುಲು ಎಲ್ಲೆಪ್ಪುನಂಚಿನ ತುಳುನಾಡದ ಒಂದು ಪುರ ಎಂಚಿನ ಒಂಜಿ ಶ್ರೀಮಂತ ಸಂಸ್ಕೃತಿಯಿಂದ ಪನ್ನಾಗ ಆ ಪ್ರತಿಯೊಂದು ಎಟ್ಟಿಲ ನಮ್ಮ ದಾದೆನ್ ತೂವೊಂದುಲ್ಲ ಅಂದು ಕೇಂಡ ಮುಲ್ಪದ ಮೂಲ ಸಂಸ್ಕೃತಿ ಆ ನಾಗರಿಕ ಸಂಸ್ಕೃತಿದ ಆ ಪ್ರಕೃತಿದ ಮೂಲ ಏರುಲ್ಲೇರು ದ್ರಾವಿಡ ಮೂಲ ಸಂಸ್ಕೃತಿದ ಅಕಲು ಏರುಲ್ಲೇರು ಅಕಲೇಡ್ದು ನಮ್ಮ ಅಕಲೇನು ಪೂಜೆ ಮಲ್ಪುನ ರೀತಿಡ್ ನಮ್ಗೆ ತೋಜೊಂದುಂಟು ಪ್ರತಿಯೊಂದಿಲ್ಲ ನಮ್ಮ ಇಡೀ ಪ್ರಕೃತಿ ಆರಾಧನೆ ಬಲೀಂದ್ರ ಪೂಜೆ ಅಂತ ಪನ್ಪಿನೇ ಪ್ರಕೃತಿ ಆರಾಧನೆ ಬೊಕ್ಕ ಪಿತೃ ಆರಾಧನೆ ನಮ್ಮ ಕೃಷಿ ಸಂಸ್ಕೃತಿದ ಅವು ಪ್ರಧಾನವಾಯಿನಂಚಿನ ಒಂದು ಆಚರಣೆ ಅಂದು ನಮ್ಮ ಪರವಲಿ ನಮ್ಮ ಪಟ್ಟಾಂಗದ ಕಟ್ಟದ ಅಕೇರಿ ಬರೋದಿಲ್ಲ ಅದು ಇಂಜ ವಿಷಯಲಿನ ಹೊಸ ಹೊಸ ವಿಷಯಲಿನ ಇನಿ ಡಾಕ್ಟರ್ ಪಂಡೇರು ನವೀನ ಖಂಡಿತ ಭಾರಿ ಪೊರ್ಲುದ ಪಟ್ಟಾಂಗದ ಯಾಕೆಂಡ ಒಂದು ಇನಿ ಎಕಡ ಆರು ಪಂಡೇರತ್ತ ಓಲೆ ಉಪ್ಪಾಡು ಅಕಲು ಫ್ಲಾಟೆಡ್ ಉಪ್ಪಾಡು ಒಲ್ಪನೆ ಬದುಕಾಡು ಆಂಡ ಈ ನಮ್ಮ ಈ ತುಳುವಾಲ ಬಲಿಯಂದ್ರೆ ಉಂಡತ್ತ ಒಂದು ನಮ್ಮ ಮೂಲ ಬೇರು ಅವಿನ ಆ ನೆಂಪು ನಂಕ್ ಬೋಡೆ ದಯಂದು ಕೇಂಡ ಇನಿ ಕೃಷಿ ಸಂಸ್ಕೃತಿ ಮಾಜಿಂದು ಪೋದು ಪರ್ಯಾವು ಅಂಡ ಉಲ್ತಾಂಡಲ ಅರಿಕಂತ ನಮ್ಮ ನೋಡೆ ಆಪುಂಡು ಅತ್ತೆ ಉಲ್ತಾಂಡಲ ಅರಿಕಂತದ ನಮ್ಮ ತೆಲಿ ಬರೋಡೆ ಆಪುಂಡು ನನ್ನ ಒಂಜಿ ಕಾಲೋಗು ಆನಿದಕ ಲೆಕ್ಕನೆ ಬೈದರ್ತದ ಬೈತರಿತ ತೆಲಿ ಬರ್ಪಿನಂಚಿನ ಕಾಲ ಬರ್ರೆ ಸಾಧ್ಯತೆ ಉಂಡು ದಯಂದು ಕೇಂಡ ಖಂಡಿತ ಬರ್ಪೋಡು ಅರಿತ ನುಪ್ಪುನ್ನಗ ನಂಕ ಅರಿತ ಮೂಲನ್ ತೆರಿಯರೆ ಪೋಡು ಮೂಲನ್ ತೆರಿಯರೆ ಈ ಕುಡುನಾಡದ ಕೃಷಿ ಬದುಕು
ಕೂಡ ಒಂತೆ ನಮ್ಮ ಹೊಸ ಪೀಳಿಗೆ ಹೊಸ ಜವಣೇರು ಸುರು ಮಲ್ಪಲೆಕ್ಕ ನಮ್ಮ ಕೃಷಿ ಮೂಲದ ಸಂಸ್ಕೃತಿನ ಒರಿಪುನಲ ಒಂಜಿ ಪ್ರಯತ್ನ ಮಲ್ಪೊಡು ಇನಿ ದಾದ ಅಂತ ಕೇಂಡ ಕಂಡ ಪಡಿಲ್ ದೀಪಿನಿ ಬೊಕ್ಕ ಕೆಸರದ ಗುಬ್ಬು ಮಲ್ಪುರನೇ ನಮ್ಮ ಸಂಭ್ರಮ ಅದು ಪೋಂದುಂಡು ಅಂಚಿತ್ತಿನ ಪೊರ್ತುಡು ನಮ್ಮ ಬಲೀಂದ್ರನ ನೆನಪು ಬಾರಿ ಪೊರ್ಲುಡು ಮಲ್ತ ಶಿನಪ್ಪೆಗ್ಡೇರ್ನ ನೆನಪು ಮಲ್ತ ಬೊಕ್ಕ ಮನುವಿಡ್ಯರ್ನ ನೆನಪು ಮಲ್ತ ಅಮೃತೇರ್ನ ನೆನಪು ಮಲ್ತ ಅವು ನಮ್ಮ ಕರ್ತವ್ಯ ಪನ್ಪಿನಂಚಿನ ದೃಷ್ಟಿಡು ಇನಿ ಆ ಬಲಿಚಕ್ರವರ್ತಿ ಅತಡ ಬಲೀಂದ್ರೆ ಆ ನಮ್ಮ ಮಣ್ಣದ ರಾಜಿ ಮಣ್ಣದ ಸತ್ಯ ಅವೇನು ನಮ್ಮ ಪೊರ್ಲುಡು ಒಲ್ಪನೆ ಉಪ್ಪಡು ಒಂತೆ ಅಂಡಲ ಮಣ್ಣನ ದಿವೊಂದು ಇದೆ ಇನಿ ನಂಕ್ ಇನಿ ಪೊಲಿಲೆಪ್ಪುನ ವಿಷಯ ಪಾತೆರಿಯ ನಮ್ಮ ಅಂಡ ಯಾನಿನಿ ಎನ್ನ ಒಂಜಿ ಮುಡಿ ಜಾಗನೆ ಮಿಷಿಂಡ್ ಕೊಯ್ಪಾಯ ನಮ್ಮ ಮಿಷಿಂಡ್ ಕೊಯ್ಪಾನಾಗ ಅವೇನು ಪೊಲಿಲೆಪ್ಪು ನಂಚಿನ ಪುರ ಸಂಕರು ನಮ್ಮ ಇತ್ತಪನೊಳಿ ನಮ್ಮ ಕೃಷಿಕರಿಗಿತ್ತಿನ ಕಂಜಿಕಾಯಿ ಭೂಮಿದ ಮಿತ್ತಿತ್ತ ಅಕಲು ಭೂಮಿ ಐದು ಪಕ್ಕ ನೀರು ಕಂಜಿಕಾಯಿ ಕಂಜಿಲನೆ ದೇವರಿಂದ ನಮ್ಮದಿನ ಅಕಲು ಅಕಲ್ನೆಟ್ಟು ಆ ಕಂಜಿಕಾಯಿ ಕಂಜಿಲಿ ತನ್ನ ಭೂಮಿಗೆ ನೀರಿಗೆ ದಾಳ ತತ್ವಾರ ಬತ್ತನಿಂದ ಆತೇ ದುಃಖ ಹೊಂದಿತ್ತನು ಅಪಗಂಡ ಇನಿತ ಓ ಕೃಷಿಗೆ ಇಜ್ಜೆಯಿಂದ ಕೃಷಿಗೆ ಇತ್ತಂಡಲ್ಲ ఆయన ದೃಷ್ಟಿಕೋನ ವ್ಯಾಪಾರಿ ಆತನು ನಂಗೆ ನೆಟ್ಟು ಏತು ಲಾಭ ಬರು ಏತು ಮಾರಲಿ ಪನ್ಪುನಾನೆ ಆ ವ್ಯಾಪಾರಿ ದೃಷ್ಟಿ ಭಾವುಕತೆ ಕಡಿಮೆ ಆದ ವ್ಯಾಪಾರಿ ದೃಷ್ಟಿ ಹೆಚ್ಚಾತಿ ಲೆಕ್ಕ ನಂಗೆ ತೋಜು ಅತ್ತು ಭಾವುಕತೆ ಕಮ್ಮಿ ಆರೆ ಕಾರಣ ಎಲ್ಲ ಉಂಟು ಇತ್ತೆ ಒಂಜಿ ಪುಂಜು ತಿಕ್ಕುಜೇರಿ ಕೆಯಿ ಕೊಯ್ಯರೆ ನಂಗೆ ಜನ ತಿಕ್ಕಂದಿನಂಚಿನ ಕಾಲ ಆ ಬೊಕ್ಕ ತುಂಬರೆ ಜನ ತಿಕ್ಕಂದಿನಂಚಿನ ಕಾಲ ಒಂಜಿ ಮುಡಿ ಕಂಡ ಕೊಯ್ಯೋಡು ಅಂಡ ಒಂಜಿ ಇರುವ ಜನ ಬೋಡು ಇತ್ತದ ಈ ವರ್ಷದ ಲೆಕ್ಕ ಬರ್ಸ ಬತ್ತನಂದಾಂಡ ಕಂಡುಡವು ಪತದು ಪೋದು ಅವು ಪುಣದೆತ್ತಿನಂಚಿನ ಸ್ಥಿತಿ ನಂಗೆ ಬರೋದುಂಡೀನಿ ಅಂಚಿತ್ತಿನ ಕಾಲೋಡು ಆ ಮಿಷಿನ್ ಬರ್ಪುಜಿಂದಾಂಡ ಆ ತಾಂತ್ರಿಕ ಯುಗಟ್ಟು ನಮ್ಮ ಮಿಷಿನ್ ಬರ್ಪುಜಿಂದಾಂಡ ಇತ್ತೆ ಕೈ ಪೂರ ಮಲ್ತೀನಿ ಕೈ ಕಟ್ರೆ ಸರಿ ಮದ್ಬಾಲ್ ಮಣಿಪರ ಏರೇ ಗೊತ್ತುಂಡು ಕೈ ಬಿಗಿತದ ಕಟ್ಟರ ಏರೇ ಗೊತ್ತುಂಡು ತುಂಬರೆ ಏರೇ ಗೊತ್ತುಂಡು ಮದ್ಮಲ ತರೆಕ್ ದೀದ್ ತುಂಬರೆ ಏರೇ ಗೊತ್ತುಂಡು ತುಂಬುನಕುಲು ಏರುಲ್ಲೇರು ಅಂಚಿತ್ತಿನೇನು ಪೂರ ತೂನಗ ನಂಕ್ ದಪ್ಪರೆ ಮಿಷಿನ್ ಬರ್ತಿನೆಟ್ ಕೊಯ್ಯರೆ ಮಿಷಿನ್ ಬರ್ತಿನೆಟ್ ಈ ತಂಡಲ ಸಾಗೋಳಿ ಯಾವೊಂದುಂಡು ಪನೋಲೆ ಹೂವೇ ಆವಡ್ ಅಂಡ ಬಲಿ ಚಕ್ರವರ್ತಿ ನಮ್ಮ ನೆನಪು ಮಲ್ಪೊಡು ಬಲೀಂದ್ರನ್ ನಮ್ಮ ನೆನಪು ಮಲ್ಪೊಡು ದಯಾಕೆಂಡ ಅವು ತುಳುನಾಡದ ಒಂಜಿ ಬೇರು ಪನ್ಪಿನೇನು ಪಂಡೊಂದು ಇನಿಲ ನಮ್ಮ ಲೆಪ್ಪುವ ಎಕಡೆ ಜಯಂತಕ್ಕ ಪಂಡೇರತ್ತ ಇನಿಲ ನಮ್ಮ ಲೆಪ್ಪುವ ಎಂಚ ಲೆಪ್ಪುವ ಆನಿ ಎಂಚ ಲೈದೇರಿ ದಾಯ ಲೈದೇರಿ ಕೆಂಡ ಆ ತುಳುವೆರೆಗೆ ನಂಬಿಕೆ ಬೊಕ್ಕ ವಿಶ್ವಾಸ ಅವು ಭಾರಿ ಮುಖ್ಯ ಆಯ್ನೆಟ್ಟ ಹತ್ರ ಬಲಿ ಬರ್ಪೆ ಪನ್ಪಿನಂಚಿನ ದೃಷ್ಟಿಡಿಲೆ ನಮ್ಮ ಇನಿ ಎಂಚ ಅಮ್ಮೆರೇನು ಪೊತ್ತಾದು 13ನೇ ದಿನೊಟ್ಟು ಬೊಚ್ಚ ಬರ್ತದ ಉಲಾಯಿ ಎಂಚ ಬಲೆ ಅಮ್ಮೆರೆ ಮೀಯೊಂದು ಬಲೆಯಿಂದ ಎಂಚ ಲೆಪ್ಪುವನ ಉಲಾಯಿ ಲೆಪ್ಪುವನ ಅವೇ ರೀತಿ ಬಲಿನ ನಮ್ಮ ಇನಿಕ್ಕಲಲ್ಲಿ ಎತ್ತೊಂದುಲ್ಲ ಅವು ಮೂಢನಂಬಿಕೆ ಅತ್ ನಮ್ಮ ನಂಬಿಕೆದ ಪ್ರಪಂಚದ ಒಂಜಿ ಜೀವ ಅಂತ ಎಂಚಲ ಇದೇರಿ ಕರ್ಗಲ್ಲು ಕಾಯನಗ ಬುಲ್ಗಲ್ಲು ಪೂವಾನಗ ಉಪ್ಪು ಕರ್ಪೂರಾನಗ ಜಾಲು ಪಾದೆ ಅನಗ ಎರು ದಂಡೆ ಅನಗ ಗೊಡ್ಡೆರ್ಮೆ ಗೋಣೆ ಅನಗ ತುಂಬೆ ದಡಿಟ್ಟು ಕೂಟ ಅನಗ ನೆಕ್ಕಿ ದಡಿಟ್ಟು ಆಟ ಅನಗ ದಂಬೆಲ್ಗು ಪಾಂಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಗುರ್ಗುಂಜಿದ ಕಲೆಮಾಜಿನಗ ದಂಟೆ ದಜ್ಜೆ ಮದ್ಮಲಾನಗ ಕಲ್ಲಕೋರಿ ಕೆಲೆಪುನಗ ಬಾನೋಗು ಲೆಂಚಿದೀನಗ ಮಂಜೋಲ್ ಪಕ್ಕೆ ಮೈಪಾಡ್ನಗ ಕೊಟ್ಟಿನ್ಯು ಕೊಡಿಯೇರ್ನಗ ಆಟಿದ ಅಮಾಸೆಗ್ ಸೋಣದ ಸಂಕ್ರಾಂತಿಗ್ ಬೊಂತೆಲ್ದ ಕೊಡಿ ಬರ್ಬೋಗು ಮೂಜಿ ದಿನತ್ತ ಬಲಿದೆ ತೊಂದು ಬಲ ಬಲಿ ಎಂದ್ರ ಅರಕದ ಹೊಟ್ಟೆ ಓಡೋಡು ಮಯಣದ ಮೋಂಟು ಜಲ್ಲೋಡು ಪೊಟ್ಟುಗಟ್ಟಿ ಪೊಡಿ ಬಜಿಲ್ದ ಬಲಿದೆ ತೊನರೆ ಬಲ ಬಲಿ ಎಂದ್ರ ಆ ಊರ ಪೊಲಿಕನಲ ಈ ಊರ ಬಲಿಕೊನಲ ಬಲಿ ಎಂದ್ರ MRPL ಪಟ್ಟಾಂಗ ಈ ಲೇಸುದ ಮಾಮಲ್ಲ ಪ್ರಾಯೋಜಕರು ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.